ನಿಲಿಯುನ್ನ ದೇವರನ್ನ ಭಕ್ತಿದ ಉಡಲ್ಡು ನೆನವರಿಕೆ ಮತ್ತೊಂದು ಪಾದಕ ಮಲಗು ನೀಟಪ್ಪ ಅಡ್ಡ ಪೂರೊಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತೊಕೋಟು ಅಟ್ಟನೆ ಮಲ್ತನ ಚೆತ್ತನ ಭಗತ್ ಸಿಂಗ್ ಪರಿವಾರದ ಆಟಿಡೊಂಜಿ ಕೂಡಾಟಿಗೆ ಕಜ್ಜಗು ಪಾಲು ಪಡೆಯರೆ ಬತ್ತು ಸೇದನ ಚಿತ್ತನ ಮಾತ ಬಂದುಡೆನ ಅತ್ತಿ ಪಿರ್ತಡು ಎದುಕೊಂಡು ಬಂದುಡೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪನ್ನಗ ತೊಕೋಟದ ಬಾಗಡು ಒಂಜಿ ಪುಗಾರ್ತೆ ಪಡೆಯಿನ ಒಂಜಿ ಪೆರ್ಮೆದ ಸಂಸ್ಥೆ ಪಡೆಯರೆ ಮಸ್ತು ಖುಷಿ ಆಪಡು ದೇಶಭಕ್ತ ಹೋರಾಟಗಾರ ಕ್ರಾಂತಿಕಾರಿ ಆನೆಂಚಿನ ಭಗತ್ ಸಿಂಗನ ಪುದರದ ಇದ್ದು ಸಾಮಾಜಿಕ ಸಾಂಸ್ಕೃತಿಕ ಕಜ್ಜುಗು ವಿಶೇಷವಾದ ಸಹಯೋಗ ಕೊರ್ಪಣ ಒಟ್ಟಿಗೂ ಸಮಾಜಮುಖಿ ಕಜ್ಜುಗು ಒಂಜಿ ಪೂತರ್ ಪೋಯಿನಂಚಿನ ಸಂಸ್ಥೆ ನಡವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪನ್ನೋಡಿ ಬೇತೆ ಬೇತೆ ಕಾರ್ಯಕ್ರಮ ಅಟನೆ ಮಲ್ಪನ ಮೂಲಕ ಆಂತರಿಕವಾಗಿ ಉಪನಂಚಿತನ ಶಕ್ತಿನ ಉದ್ದೀಪನ ಮಲ್ಪನಚಿತನ ಒಂಜಿ ಶಕ್ತಿಯನ್ನು ದಿಂಜವನಂಚಿನ ಒಂಜಿ ಪೆರ್ಮೆದ ಸಂಸ್ಥೆ ಅವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪ್ರತಿ ವರ್ಷದ ಗುರುವಂದನೆ ಕಾರ್ಯಕ್ರಮ ಗೂಡು ದೀಪ ಸಂಗಮ ದೀಪಾವಳಿ ಸಂಭ್ರಮ ಇಂಚಿತ್ತಿನ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪನ ಮೂಲಕ ಒಂಜಿ ಪುಗಟ್ಟೆ ಪೋಯಿನಂಚಿನ ಸಂಸ್ಥೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ವರ್ಷ ವಿಶೇಷವಾದ ಹಿರಿಯಾಕ್ಲ ಪಂಡಿಲೆಕ್ಕ ಆವ ದೇವ ಒಲಿದರೇನು ಮನೆಯ ದೇವ ಮುನಿದರೆ ಆವ ದೇವ ಮುನಿದರೇನು ಮನೆಯ ದೇವ ಒಲಿದರೆ ಅಂತ ಪಂಡಿಲೇಖ ವಿಜಯಪುರ ಮಾತ ಜನಗಳಿಂದ ಗೌರವ ಆಧಾರ ಆತಿಥ್ಯನ ಪಡೆಯಿಂದಲ ಇಲ್ಲಲು ಒಂಜಿ ಆಗ್ಲಿಗೆ ಒಂಜಿ ಗೌರವ ಇದ್ದ ಐಕೆ ಅರ್ಥಹೀನ ವಾಯಿನವು ಅಂಜಾದೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ವರ್ಷ ತಂಗ್ಳು ಮಾತ್ರ ಆಂಜನಗಳು ಮಾತ್ರ ಒಂಜಿ ಸೇವಾ ಚಟುವಟಿಕೆ ಪಾಲು ಪಡಿನ ಒಟ್ಟು ಅತ್ತು ಆಯ್ತು ಒಟ್ಟಿಗೂ ಇಲ್ಲದಕ್ಲೆಲ್ಲ ಒಟ್ಟು ಸೇರಿಗೆ ಮಲ್ಪನ ಚಿತ್ರನ ಮಾಮಲ್ಲ ಕಜ್ಜನ ಈ ವರ್ಷ ಮಲ್ತಿದ್ದೀರಿ ಯಾಕಾದ್ರೆ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಿಗೆ ಅವರ ಜೋರ ಆಯ್ನ ತಾಟಿದ ಹೊರಟು ಅಭಿನಂದನೆ ಕೊರ್ಕ 6 ಊರಿಗೆ ದುಂಬು ಪೂಪುನತ್ತು ಮಾತೆಲ್ಲ ಒಟ್ಟು ಮಲ್ತದು ಒಂಜಿ ಎಡ್ಡೆ ಕಾರ್ಯ ಮಲ್ತರೆ ಒಂಜಿ ಮುನ್ಸೂಚನೆ ಕೊರ್ಪನಚಿನ ಒಂಜಿ ಪೆರ್ಮೆದ ನಾಯಕಿಯಿಂದ ಪನೋಡಿ ಜೀವನ್ ಕುಮಾರ್ ತೊಕೋಟು ನಮ್ಮನ ಹಿರಿಯ ಪಿರಿಯಾಕಲ ಪಂಡುಕೊಂಡು ಆಡ್ಲಿಕ್ಕೆಲ್ಲ ಒವ್ವೇ ಒಂಜಿ ಎಡ್ಡೆ ಕಜ್ಜುಗು ಪಜ್ಜೆ ದೇವಡನಾಡ ಭಗವಂತನ ಆಶೀರ್ವಾದ ಬೋಡು ಅಂಚಿತ್ತಿನ ಪೊಟ್ಟು ಏನಿತ್ತ ಈ ಒಂಜಿ ಕಾರ್ಯಕ್ರಮ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಬಿಂದಿರ್ನಕ್ಲನ್ನ ಲಿತುದಿಜಿ ದಯಂದ ಕೇಂಡ ಇಂದು ನಮ್ಮ ಪರಿವಾರದ ಕೂಡಾಟಿಕೆ ಅಂಚಾದೆ ಪರಿವಾರಡು ಪುಣಚಿತನ ಈ ಒಂದು ಸಂಸ್ಥೆದ ಅಧ್ಯಕ್ಷದ ಏನಂಚಿತ ಜೀವನ್ ಕುಮಾರ್ ತೊಕ್ಕೋಟು ಮಿತ ಚಾವಡಿಗೆ ಬರಡು ಪನಮ ವರ ಜೋರಾಯನ ತಾಟಿದ ಹೊರಟು ಮಿತ ಚಾವಡಿಗೆ ಎದುಕೊಂಡ್ಗ ಅಂಜನೆ ಗೌರವ ಸಲಹೆಗಾರರ ಏನಂಚಿತ ಆನಂದ್ ಕೆ ಅಸೈಗೋಳಿ ಅಂಜನೆ ಗೌರವ ಗುರುಕಾರ ಏನಂಚಿತನ ರಾಕೇಶ್ ಬೈಪಾಸ್ ಕಾರ್ಯದರ್ಶಿ ಆಯ್ನಂಚಿತನ ಗಣೇಶ್ ಕಾಪಿಕಾಡು ಕೋಶಾಧಿಕಾರಿ ಆಯ್ನಂಚಿನ ಹರೀಶ್ ಶಾಂಬಳ ಮುಗರು ಅಂಚನೆ ಆಟಿಡೊಂಜಿ ಕೂಡಾಟಿಕೆ ಪಂಚಿತನ ಈ ಒಂದು ಕಾರ್ಯಕ್ರಮದ ಮೇರು ಉಸ್ತುವಾರಿಯಿಂದ ಪಣೋಡಿ ಸಂಚಾಲಕರಾಯ್ನಂಚಿತನ ಪ್ರವೀಣ್ ಬಸ್ಸಿ ಮಿತ್ತ ಚಾವಡಿಗೆ ಬರಡು ಪಣದು ಕಿನನ್ವ ಬಂದುಡೆ ತುಳುವೆರ್ನ ಬದುಕದ ತಿರ್ಲೆ ದೇವೆರ್ನ ಮೆತ್ತದ ನಂಬೋಳಿಗೆ ದೇವೇರ ಇಜ್ಜಿಂದ ಬದುಕು ಇಜಿ ಬದುಕೊಡು ನಡ ದೇವೇರ್ನ ಸಗಾಯ ಬೋಡು ಇಂಚಿತ್ತಿನ ತಿರ್ಲದ ಸತ್ಯನು ಜೀವನದುದ್ದಗ ಪರಿಪಾಲನೆ ಮಂತೊಂದು ಬೈದನಕ್ಲು ನಮ್ಮ ತುಳುವೇರು ಅಂಚಾದೆ ಎಡ್ಡೆ ಕಜ್ಜುಗು ಪಜ್ಜೆ ದೇವಡು ನಡ ತಡುಪಿಕೆ ಬಿತ್ತ ಕಿನ್ನೆ ಕಣ್ಣದ ಮಲ್ಲ ಬಂಜಿದ ಆನೆ ಮೋನೆದ ಸ್ವಾಮಿನ ಸುಗಿತ ನಂಡ ಸರ್ವ ವಿಘ್ನನು ತಟ್ಟು ಪಾರಾವೇ ಪ್ರಚನ ಹಿರಿಯ ಪ್ರಿಯಾಕಲನ ನಂಬುಳಿಕೆದ ಒಟ್ಟುಗೆ ಇನಿತ ಕಜ್ಜುಗು ಅಂಚಿತ್ತಿನ ಮಹಾಗಣಪತಿನ ಸುಗಿಪನು ಮಲ್ಪೆರುಳಿರು ಪೆರ್ಮೆದ ಕಲಾವಿದರ ಚಿತ್ರದ ರಾಧಾಕಾಂತ್ ಪಡಿಯ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ.
ಪೊರ್ಲ ಸಿರಿ ಕಂಟೊಡು ಎಡ್ಡೆಪ್ಪನು ಬಾಮ್ನ ಚಿತ್ರ ರಾಧಕಾಂತ ಪಡಿಯಾರಿಗೆ ಉಡಲ್ ನಿಂಚಿನ ಸೊಲ್ಮಿನ ಸಂದಾಯ್ತ ಮತ್ತೊಂದು ಬಂದುಳೆ ಅತಿಥಿ ದೇವೋಭವ ಅಂತ ಪಂಡಿ ಲೆಕ್ಕ ಇನ್ನಿತ ಕಾರ್ಯಕ್ರಮ ಅತಿಥಿ ಇಜಿನ್ಲ ಈ ಒಂಜಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕೂಡಿ ಬಾಳಿದ್ರೆ ಸ್ವರ್ಗ ಅಂತ ಪಂಡಿ ಲೆಕ್ಕ ಸಂಘ ಸಂಸ್ಥೆಗಳು ಇರಬೇಕು ಸಂಘಟನೆಗೆ ಸಂಘ ಸಂಸ್ಥೆಗಳು ಇರಬೇಕು ಸಂಘಟನೆಗೆ ಸಂಘದ ಅಧ್ಯಕ್ಷರು ಮಾಡಿದರೆ ಸಿಟ್ಟು ಸಂಘದ ಸದಸ್ಯರು ಹೋಗುವರು ಬಿಟ್ಟು ಸಂಘದ ಅಧ್ಯಕ್ಷರು ಮಾಡಬೇಕು ಒಟ್ಟು ಅದುವೇ ದಕ್ಷ ಅಧ್ಯಕ್ಷನ ಗುಟ್ಟು ಎನ್ನುವಂತಹ ನೆಲೆಯಲ್ಲಿ ಈ ಒಂದು ಸಂಘಟನೆಯನ್ನು ಬೆಳೆಸಿದಂತಹ ಎಲ್ಲ ಅಧ್ಯಕ್ಷರ ಜೊತೆಗೆ ಸಹಯೋಗಿಯಾಗಿರ್ತಕ್ಕಂಥ ಎಲ್ಲರನ್ನ ಶಬ್ದ ಸುಮನಗಳಿಂದ ಸ್ವಾಗತಿಸಿದ್ದಾರೆ ನಮ್ಮ ಸಮಿತಿಯ ಗೋಪಿನಾಥ್ ಕಾಪಿಕಾಡು ಮಾಗೆನದ ಒಡೆಯಾಯನಂಚಿನ ಶ್ರೀ ಸೋಮನಾಥ ದೇವರಿಗೆ ತರತಗ್ಗ ಒಂದು ಇನಿ ನಮ್ಮ ಒಂಜಿ ಭಗತ್ ಸಿಂಗ್ ಪರಿವಾರದೊಟ್ಟಿಗೆ ಒಂಜಿ ಬಾರಿ ಒಂಜಿ ಸಂಭ್ರಮದ ಆಚರಣೆ ನಮ್ಮ ಮಾತ ಸೇರ್ದುಲ್ಲ ಪ್ರಥಮವಾದ ಬತ್ತು ಸೇರ್ನಂಚಿನ ನಿಕ್ಲೆಗೆ ಮಾತೆರೆಗಳ ಎನ್ನ ಆತ್ಮೀಯವಾಯಿನ ಪ್ರಣಾಮಲೆನ ಸಮರ್ಪಣೆ ಮಂತೊಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕೇಂದ್ರ ಸಮಿತಿ ತೊಕ್ಕೋಟು ಇತ್ತೆ ಕೃಷ್ಣ ಪನ್ನತೋಡು ಪಲ್ಲೆಕನೆ ಈ ಬಾಗಡ್ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಡ್ ಬಾರಿ ಒಂಜಿ ಪುಗರ್ತೆ ಪಡೆ ನಂಚಿನ ಅವು ಸಂಸ್ಥೆ ಒಂದು ಪಂಡ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರಿನ 15 ವರ್ಷದಿಂದ ಬೇತೆ ಬೇತೆ ಸಮಾಜಮುಖಿ ಕೆಲಸ ಮಂಪುನ ಮುಖಾಂತರ ಜನಕುಲ್ನ ಒಂದು ಪ್ರೀತಿಗೆ ಪಾತ್ರರಾಯಿನ ಸಂಸ್ಥೆ ಅವು ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ. ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರೆನ 15 ವರ್ಷದಿಂದ ಬೇತೆ ಬೇತೆ ಸಮಾಜಮುಖಿ ಕೆಲಸ ಮಂದೊಂದುಪ್ಪುನ ಈ ಒಂಜಿ ಮುಖಾಂತರ ಭಗತ್ ಸಿಂಗ್ ಪರಿವಾರದ ಭಗತ್ ಸಿಂಗ್ ಸದಸ್ಯರನ್ನ ಕುಟುಂಬದಕಲ್ನ ಒಟ್ಟಿಗೆಲ್ಲ ನಮ್ಮ ಒಂಜಿ ದಿನದ ಒಂಜಿ ಎಂಟರ್ಟೈನ್ಮೆಂಟ್ ಒಂಜಿ ದಿನದ ಒಂಜಿ ಕಾರ್ಯಕ್ರಮ ದಾದಾನ ಒಂಜಿ ಮನ್ಪೋಡು ಮನ್ಪುಣ ಹೊರಟು ಈ ಸರ್ತಿ ಆಲೋಚನೆ ಮನ್ಪುಣಗ ಆಟಿದ ತಿಂಗಳದ ಈ ಶುರುತ ದಿನ ನಮ್ಮ ಒಂಜಿ ಸೇರ್ಗ ಪನ್ಪುಣ ಯೋಚನೆ ಅಧ್ಯಕ್ಷರನ್ನ ದುಂಬುದಿನಾಗ ಬಾರಿ ಅಧ್ಯಕ್ಷರೆಲ್ಲ ಬಾರಿ ಖುಷಿ ಇಟ್ಟು ಒಪ್ಪಿಗೆ ಕೊಡ್ದು ನಮ್ಮ ಮಾತ ಇನಿ ಮೂಲ ಬತ್ತು ಸೇರ್ದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ಒಂಜಿ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮನು ಶುರು ಈ ದಿನ ಶುರು ಮಂತೊಂದಿಲ್ಲ ಈತ್ನೇಟ ನಮ್ಮ ಬಜಿ ಬರೀ ಸಮಾಜಮುಖಿ ಕೆಲಸ ಮಾತ್ರ ಮಂತೊಂದಿತ್ತ ಅಂಚನೆ ಜನಕುಲ್ನಾಡೆ ಮುಟ್ಟೊಂದಿತ್ತ ಬೇತೆ ಬೇತೆ ವಾ ರೀತಿದ ಸಮಾಜಮುಖಿ ಕೆಲಸ ಮಂತೊಂದಿತ್ತ ಪನ್ಪುನ ಆ ಪಾತೆರನು ಅಧ್ಯಕ್ಷರನ್ನ ಬಾಯಿಡ್ದೆ ಕೇರ್ನ ಪೊರ್ಲು ಇನ್ನಿತ್ತ ಈ ಒಂಜಿ ಕೂಡಾಟಿಗೆಡ್ ನಮ್ಮ ಆಟಿಡೊಂಜಿ ಕೂಡಾಟಿಗೆ ಪನ್ಪುನೊಂಜಿ ಪುದಾರ್ ಬಾರಿ ಪೊರ್ಲುದ ಪುದಾರ್ನದ ಇದು ಮೂಲ ನಮ್ಮ ಸೇರ್ದ ಈ ಒಂಜಿ ಎಲ್ಲ ಕಾರ್ಯಕ್ರಮಡು ಒಂಜಿ ಪ್ರಥಮವಾದ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಎಲ್ಲ ಒಂಜಿ ಶುರು ಮನ್ಪುನ ಒಂಜಿ ನಿಟ್ಟೆಡು ಮೂಲ ಮಾತ ನಮ್ಮ ಪದಾಧಿಕಾರನಕ್ಲೆ ಬತ್ತದ ಸೇರ್ದೇರು ಇಂಚಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮ ನಮ್ಮ ಅಧ್ಯಕ್ಷರು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ನಮ್ಮೊಟ್ಟಿಗೊಲ್ಲೇರು ಆರೇನು ಈ ಸಭೆತ ಅಧ್ಯಕ್ಷತೆಯನ್ನ ವಹಿಸೋಡು ಬಂಡದ ಆಡ ವಿನಂತಿನ ಮಂತೊಂದು ಈ ಸಭೆ ಕಾರ್ಯನ ಆತ್ಮೀಯವಾದ ನಮ್ಮ ಮಾತೇರ್ನ ಪರವಾದ ಅರೇನು ಸ್ವಾಗತ ಮಂತೊಂದುಲ್ಲ ಅವರಿಗೆ ಪ್ರಸಾದ್ ಕೊಂಡೋಣ ಬತ್ತದು ಶಾಲ್ ಪೊದ್ದುತ್ತದೆ ಅಂಚನೆ ಬಚ್ಚರೆ ಬಜ್ಜೆ ಕೊರದು ಈ ಕಚ್ಚುಗೂ ಎದ್ಕು ನೋಡ್ಬಾರ್ದು ಭಿನ್ನಯು ತುಳುವಿನ ಒವ್ವೇ ಒಂಜಿ ಎಡ್ಡೆ ಕಚ್ಚುಗೂ ಬಚ್ಚಿದ ಪಜ್ಜೆ ಪಗಪ್ಪನ ಮೂಲಕ ಕಾರ್ಯಕ್ರಮ ಪಜ್ಜೆ ದಿಪ್ಪನಂಚಿನ ಪೂರ್ಣ ಸಂಸ್ಕೃತಿ ನಮ್ಮ ಅಂಚೆತ್ತಿನ ಸಂಸ್ಕೃತಿನೇ ಉರಿಪಾಕ ಪಂಪನದ ನೆಟ್ಟಿದ ಈ ಒಂದು ಕಚ್ಚುಗೂ ಮತ್ತೊಂದಲ್ಲ ನಾನೋರಿ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗೌರವ ಸಲಹೆಗಾರರ ನೆಂಚಿನ ನಮ್ಮ ಬಾರಿ ಪ್ರೀತಿದ ಆನಂದ್ ಮಾಸ್ಟರ್ ಅಸೆಗೋಳಿ ಸಾಧಾರಣ ಮೂಲು ಕುಲ್ಲುದಿನಾಕ್ಲೆ ಆರ್ನೊಟ್ಟಿಗೆ ಕುಲ್ಲುದಿನಾಕ್ಲೆ ಪೂರ ಆರ್ನ ಸ್ಟೂಡೆಂಟ್ಸ್ ಆಗ್ಲಿ ಪೂರ ಆನಲ್ಲ ಆರ್ನ
ಪುಗೆಲ್ಗೆ ಕೈದಿದು ಪಾತ್ರನಂಚಿನ ಒಂಜಿ ಆ ಒಂಜಿ ಅರ್ಹತೆಯನ್ನು ಪೂರ ಪಡೆ ಹೊಂದೇರು. ಅಂಚನೆ ಯಾನ್ನ ಅರೆಗೆ ಬಾರಿ ಗೌರವ ಕೊರೊಂದು ಪುನಃ ಒಂಜಿ ಆರ್ನೊಂಜಿ ಬಾರಿ ಮೋಕೆದ ಶಿಷ್ಯ ಅಂತ ಪನೊಳ್ಳಿ ಇಂಚಿತ್ತಿನ ಈ ಒಂಜಿ ಸಭೆಟ್ ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ಮಾತೇರ್ನ ಪರವಾದ ಮೋಕೆಡು ಸ್ವಾಗತ ಮಂತಂದಿಲ್ಲ. ಅವರಿಗೆ ದಾಮೋದರ್ ನಡರ್ ಮಿತ ಚಾವಡಿಗೆ ಬರ್ತದೆ ಎದಕ್ಕೆ ನೋಡ್ಕೊಂಡು ಕೇನಲ್ಮ ದಾಮೋದರ್ ನಡಾರ್ ಇನ್ನಿತ ಕಾರ್ಯಕ್ರಮದ ಉದ್ದೀಪದ ಲೇಸನ್ ನಡಪಾದಕ ಚಿತ್ರ ಆನಂದಕ್ಕೆ ಅಸೈಗೋಡಿ ಎಂಬರಿಗೆ ದಾಮೋದರ್ ನಡರ್ ಶಾಲು ಪೊದಿತು ಅಂಚನೆ ಬಚ್ಚಿರೆ ಬಜೆ ಕೊಡ್ದು ಈ ಕಚ್ಚುಕು ಎದಕ್ಕೆ ನೋಡ್ಕೊಡೋದು ವಿನಯ್. ನನ್ನೋರಿ ನಮ್ಮ ಪ್ರತಿಷ್ಠಾನದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಗಣೇಶ್ ಕಾಪಿಕಾಡ್ ಎನ್ನ ಆತ್ಮೀಯಲ ಮಿತ್ರ ಇರಲ್ಲ ಅರ್ಲ ಅಧ್ಯಕ್ಷ ಇರಲ್ಲ ಒಂಜಿ ರೀತಿಡು ಅಕ್ಲೇನು ಜೋಡಿ ಎತ್ತು ಪನೊಳ್ಳಿ ಒಂಜಿ ಕಾರ್ಯಕ್ರಮನ ಕೋಆರ್ಡಿನೇಟ್ ಮಾಡ್ಬೋಡನ್ನ ಅಕ್ಲ ಒಂಜಿ 2 ಜನ ಕುಲ್ಲದು ಐನೊಂಜಿ ಕಾರ್ಯಕ್ರಮ ಕೋಆರ್ಡಿನೇಟ್ ಮಾಡ್ತು ನಾವು ಬಾರಿ ಸೂಪರ್ ಕಾರ್ಯಕ್ರಮ ಮಾಡ್ಬೋದು. ಗಣೇಶ್ ಕಾಪಿಕಾಡ್ ಬೊಕ್ಕ ಅರ್ಲ ಕೆಲವೊಂಜಿ ಕಾರ್ಯಕ್ರಮದ ದಾದಣ್ಣ ಒಂಜಿ ಮೀಟಿಂಗ್ಲೆ ಪುನಃ ಒಂದು ದಾದಣ್ಣ ವಿಷಯ ಆಕಲಾಕಲು ಹೊರವರ ಚೊರೆ ಮನ್ಪಣಿಂದುಂಡು ಬಾರಿ ಏತು ಚೊರೆ ಮಂತನಲ್ಲ ಒಂಜಿ ಗಾದೆ ಉಂಡತ ಗಂಡ ಹೆಂಡಿರ ಜಗಲ ಅಂಜನೆ ಬಯ್ಯಾನಾಗ ಐತ ನಡುಕು ಎಂಕಲ್ ಪೋಪುಜ ಅಕಲ ನಡು ಎಂಚಿನ ಇತ್ತಲ್ಲ ಎಂಕಲ್ ಪೋಪುಜ ರೇಪಣ್ಣಗ ಬಯ್ಯಾನಾಗ ಒಂಜಿ ಹೋಟೆಲ್ ಕುಲ್ಲೊಂದು ಚಾ ಬರ್ದು ಅಕಲು ಸರಿಯಾದ ಅಂಜ ಒಂಜಿ ದಿನ ದುಂಬು ಪೋಪುಜಿ ಆತೊಂಜಿ ಪ್ರೀತಿ ದಾಖಲೆ ಅರೆಗೆ ಅಧ್ಯಕ್ಷರಿಗೆ ಒಂಜಿ ಪಿರವಡ್ದು ಬಾರಿ ಪ್ರೋತ್ಸಾಹ ಕೊರೊಂದು ಬರ್ಪಣಜಿ ನಮ್ಮ ಪ್ರತಿಷ್ಠಾನದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಗಣೇಶ್ ಕಾಪಿಕಾಡ್ ಮೇರೆಗ್ಲ ಮಾತೇರ್ನ ಪಾದ ಧನ್ಯವಾದ ಪಣದಿಲ್ಲ. ಗಣೇಶ್ ಕಾಪಿಕಾಡ್ ಎಂಬರಿಗೆ ಕಿರಣ್ ಕುಲ್ಯ ಅರೆ ಶಾಲ್ ಪೊದಿತದು ಅಂಚನೆ ಬಚ್ಚಿರೆ ಬಜೆ ಕೊಡ್ನ ಮೂಲಕ ಎದ್ಕೊಂಡು ನೋಡ್ಕೊಂಡು ವಿನಯ್. ಅಂಚನೆ ನನ್ನೋರಿ ನಮ್ಮ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರನ್ನ ರಾಕೇಶ್ ಬೈಪಾಸ್ ಬಾರಿ ಮಲ್ಲ ಜೀವದಾರ ಯಾರಲ್ಲ ನಮ್ಮೊಟ್ಟಿಗೆ ಒಳ್ಳೆಯರು ಬಾರಿ ಸಾಧು ಸ್ವಭಾವದಾರು ಅರೆಲ್ಲ ಈ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಈ ಕಾರ್ಯಕ್ರಮಕ್ಕೆ ನಾನು ಆತ್ಮೀಯವಾದ ಸ್ವಾಗತ ಮಂತದಿಲ್ಲ. ಆರನೇ ರಮೇಶ್ ಸಾಮಾನಿ ಆರು ಎದ್ಕೊಂಡು ನೋಡ್ಕೊಂಡು ವಿನಯ್. ಗೌರವ ಗುರುಕಾರ ಆಯ್ನ ಚಿತ್ರ ರಾಕೇಶ್ ಬೈಪಾಸ್ ಮೇರಿನ ರಮೇಶ್ ಸಾಮಾನಿ ಆರು ಶಾಲ್ ಪೊದಿತದು ಬಚ್ಚಿರೆ ಬಜ್ಜೆ ಕೊಡುವ ಮೂಲಕ ಎದ್ಕೊಂಡು ನೋಡ್ಕೊಂಡು ವಿನಯ್. ನನ್ನೋರಿ ಎನ್ನ ಆತ್ಮೀಯ ಮಿತ್ರೆ ವೈಕಲ ಅವೇ ಒಂಜಿ ಸಂಸ್ಥೆಗೆ ಒಂಜಿ ನಮ್ಮ ಕೋಶ ಗಟ್ಟಿ ಬೋರ್ಡ್ಗೆ ಕೋಶ ಬಂಡ ಶ್ವಾಸಕೋಶತ್ತು ಕೋಶಾಧಿಕಾರಿ ಆದ ಈ ಸಂಸ್ಥೆಡು ಎಡ್ಡೆ ಬೆನೊಂದು ನಂಜಿನ ನಮ್ಮ ಹರೀಶ್ ಅಂಬ್ಲ ಮಗರು ನಮ್ಮ ಬಾರಿ ಪ್ರೀತಿದಾರು ಅರೆಲ್ಲ ಯಾನು ಮಾತೇರ್ನ ಪರವಾದ ಸ್ವಾಗತ ಮಂತಂದಿಲ್ಲ. ಸಮಿತಿದ ಕೋಶಾಧಿಕಾರಿ ನೆಚ್ಚಿನ ಹರೀಶ್ ಅಂಬ್ಲಮುಗರ್ ಎಂಬರನ್ನ ಮೋಹನ್ ಸಾಲಿಯಾನ್ ಮಿತ ಚಾವಡಿಗೆ ಬರ್ತದೆ ಶಾಲ್ ಪೊದಿತದು ಎದ್ಕೊಂಡು ಬರೋದು ವಿನಯ್. ನನ್ನೋರಿ ನನ್ನ ಆತ್ಮೀಯ ಮಿತ್ರೆ ಈ ಪ್ರತಿಷ್ಠಾನದ ಉಪಾಧ್ಯಕ್ಷರಾಯ್ನ ಪ್ರವೀಣ್ ಬಸ್ತಿ ಎಂಗ್ಲೆಗೆ ಭಗತ್ ಸಿಂಗ್ ವಾ ಒಂಜಿ ಕೆಲಸಗಳ ಎಂಗ್ಲೆದಲ್ಲ ಕೊರತೆ ಇಜ್ಜಿ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಮನ್ಪೋಡಂಡ ಪ್ರವೀಣ್ ಬಸ್ತಿ ಉಳ್ಳೇರು ಪಿರೋರಿ ಕೃಷ್ಣ ಪುಣ್ಯತೋಡು ಉಳ್ಳೇರು ದಾಲ ಮಂಡ್ಯ ಇಜ್ಜಿ ಎಂಗ್ಲೆಗೆ ಮಾತಾ ಅಂದೇಕ್ಲ ಕೊರತೆ ಇಜ್ಜಿ ಅಂದ್ರೆ ಒಂಜಿ ಸಂಸ್ಥೆ
ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಸಂಚಾಲಕರಾದ ಬಾರಿ ಪೊರ್ಲುಡಿ ಕಾರ್ಯಕ್ರಮನ ದುಮ್ಮುಕೊಣೆಯರ ಕೆಲಸ ಮಂತನಾರು ಪ್ರವೀಣ್ ಬಸ್ತಿ ಮೆರಗ್ಲೆಯನ್ನು ನಮ್ಮ ಪ್ರತಿಷ್ಠಾನದ ವತಿರ್ದು ಆತ್ಮೀಯವಾದ ಸ್ವಾಗತ ಮಂತನಿಲ್ಲ. ಆಟಿದೊಂಜಿ ಕೂಡಾಟಿಕೆದ ಸಂಚಾಲಕರಾಯನ ಚಿತ್ರ ಪ್ರವೀಣ್ ಬಸ್ತಿ ಎಂಬರಿಗೆ ಶಿವಾಜಿ ಮಿತ್ತ ಚಾವಡಿಗೆ ಬರ್ತದೆ ಶಾಂತ ಕೊಡುತ್ತದೆ ಬಚ್ಚಿದೆ ಪಜ್ಜೆ ಕೊಡುವ ಮೂಲಕ ಈ ಕಜ್ಜುಗೂ ಎದುಕು ನೋಡ್ಕೊಂಡು ತಿನ್ನಯ್ಯ. ಅಂಜನೆ ತಿರ್ತಿತ್ತನ ಮಾತಾ ಪ್ರತಿಷ್ಠಾನದ ಪದಾಧಿಕಾರಿಗಳಿಗೆ ಸ್ವಾಗತ ಮಂತೊಂದು ವಿಶೇಷವಾದ ನಮ್ಮ ಭಗತ್ ಸಿಂಗ್ ಸದಸ್ಯರನ್ನ ಇಲ್ಲದಕ್ಕಲು ಬೈದೇರು ಬಾರಿ ಬಂಗಡು ಬೇತೆ ಬೇತೆ ರುಚಿಕರವಾದ ತಿಂಡಿ ತಿನಿಸನ್ ಪೂರ ಮಂದೊಂದು ಬೈದೇರು ಬಾರಿ ಬಂಗದ ನೋಡ್ಲ ಎನ್ನ ಇಲ್ಲಲ್ಲ ಎನ್ನ ಬುಡೈದಿಡ ಬಂಡಾನು ಒಂಜಿ ಪೆಲಕಾಯ್ದ ಗಾರಿಗೆ ಓಡತ್ತ ಮಾರ ಇದು ನೈ ಕಾಲ್ ಬಂಡಲ್ ಹೆಂಗೆ ಆರಿಗೆ ಬಿಡ್ರೆ ಮೂಲ ಪುಡ್ಸೋತಿಜ್ಜಿ ಗಾರಿಗೆ ಓಡಗಿನ್ ಅಣ್ಣಲ್ಲ ಬಾರಿ ಬಂಗೋಡು ಬಂತದ ಕಣಾಯ್ದ ಅಂಚಿತ್ತನ ಮಾತಾಡಕ್ಲ ಏರ್ ಮಾತಾ ಬಂಗಾಡು ಈ ಒಂಜಿ ನೆನ್ಪುರ ತಿಂಡಿ ತಿನಿಸನ್ ಮಾತಾ ಮಂದೊಂದು ಬೈದಾರ ನಿಗಲೇ ಮಾತಾಡಲ ಸ್ವಾಗತ ಮನೊಂದು ಅಂಚನೆ ಮಾಧ್ಯಮ ಮಿತ್ರರಿಗ್ಲ ಸ್ವಾಗತ ಮಂತೊಂದು ಈ ಕಾರ್ಯಕ್ರಮನು ದುಂಬುಕೊಳೋದಿಲ್ಲ. ಮಿತ್ತ ಚಾವಡಿ ಶಬ್ದ ಪರ್ಪುಡು ಎದ್ಕೊಂಡು ಜತನ ಗೋಪುರ ಎದ್ಕೊಂಡು ಬಂದುಳೆ ಜ್ಯೋತಿ ಶಾಮಪಿತ ಜ್ಯೋತಿ ತಮಸಃ ಪರಮುಚ್ಛತೆ ಜ್ಞಾನಂ ಜ್ಞೇಯಂ ಜ್ಞಾನಗಮ್ಯಂ ಪ್ರತಿಸರು ಸವಿಶಿತನ್ ಪಂಡಿಲೇಕ തുടർ ആതുപ്പുണൈ ഈ തമസ്സದ ಅಂಚಿ ಉಪುಣೈಗೆ ಅಂಚಾದೆ ಅದೇ ಎಡ್ಡೆ ಕಜ್ಜಗು ಪಜ್ಜಿದೆ ಪುಣಂಚಿನ ಪುರ್ಲ ಸಂಸ್ಕೃತಿ ನಮ್ಮವು ದಿನತ್ತ ಪಡಿ ಸುರು ಆವುಡನಾಂಡ ಕಣ್ಣಗು ತೋಜಂದಿನ ಅವ್ಯಕ್ತವಾಯಿನ ಅಭುಕ್ತವಾಯಿನ ಪರಮ ಜ್ಯೋತಿದ ಪ್ರತೀಕವಾಯಿನ ತುಡರನ ಅರಳಾದೆ ಎಡ್ಡೆ ಕಜ್ಜುಗು ಪಜ್ಜದೀಪುನಂಚಿತನ ಪುರ್ಲ ಸಂಸ್ಕೃತಿ ನಮ್ಮವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ನಿರೆಳ್ಳು ನಡುಪುನಂಚಿತನ ಆಟಿಡೊಂಜಿ ಕೂಡಾಟಿಗಿದ ಈ ಕಜ್ಜುಗು ಅಂಚಿತಿನ ತುಡರನ ಅರಳಾದೆ ಕಜ್ಜುಗು ಪಜ್ಜದೀಕ ಮಣ್ಣದ ಆಣತೆಡು ಆಯ್ನಂಚಿತನ ಆಣತೆಡು ನಮ್ಮ ಅರಳಾದ ಏನಿದ ಕಜ್ಜುಗು ಪಜ್ಜದಿ ಏರುಳ ಆಟಿಡು ಉಪ್ಪುಣಂಚಿದ ಕಷ್ಟುಡು ಪೂರ ದೂರ ಆವಡು ಪಂಚಿತನ ಶುಭ ಭಾವನೆ ಶುಭ ಕಾಮನೆ ಶುಭ ಆರೈಕೆದ ಒಟ್ಟುಗು ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರು ಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮಸ್ತುತೆ ಆಸುತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಈ ರೀತಿ ನಂಚಿತ್ತಿನ ಆಟಿದ ಆ ಕಾಲುಡು ಉಪ್ಪು ನಂಚಿತ್ತಿನ ಕಷ್ಟದ ದಿನಟು ನೆನಪು ಮನಪಡಿಸಿದ ಈ ಕಜ್ಜು ಆಟಿದೊಂಜಿ ಕೂಡಾಟಿಗಿದ ಪುಲ್ಲ ಕಜ್ಜುಗು ತುಡರ ಅರಳನೊಟ್ಟು ಪದ್ಧತಿ ಒಂದುಲ್ಲ ಮಿತ್ತ ಚಾವಡಿ ಪಡಿಸಿದ ಮಾತ ಈ ಕೂಟದ ಪದಾಧಿಕಾರಿ ಸ್ಥೂಲವಾಯಿನಂಚಿತನ തുടർന്ന് അരളാതിരു ಅಂತರಂಗಡು ಪ್ರಚಿತನ ಅಜ್ಞಾನ ಪ್ರಚಿತನ ಪೂರ್ಣ ಜ್ಞಾನದ ದೀಪಿಗೆ ಪೊತ್ತಾವುಡು ಅಂಚಿತನ തുടർന്ന് ಅರಳಾಯಿರುವರು ಇನಿತ തുടರ್ന്ന് ಅರಳಾಯಿನಂಚಿತನ ನಮ್ಮ ಸಮಿತಿದ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗೌರವ ಸಲಹೆಗಾರರಾದ ಆನಂದ್ ಅಸೈಗೋಡಿ ಐದು ತುಂಬು ನಮ್ಮನ ಮಂತೊಂದೈತೆ ಅಂಚಿತನೇನೆ ಇನಿತ ಪೆಲಕಾಯಿನ ಮೂರನ ಮೂಲಕ ತಂಕ್ಲನ ಜೀವನ ಮಂತೊಂದೈತೆ ನಮ್ಮ ಹಿರಿಯ ಆಕಳು ಪೆಲಕಾಯಿ ಕುಕ್ಕು ಪೆಲತರಿ ಇಂಚಿತ್ತಿನ ಪ್ರಕೃತಿದತ್ತವಾದ ತಿಕ್ಕುನಂಚಿತ್ತಿನ ಫಲವಸ್ತುಗಳನ್ನು ತಿಂದು ತಂಗಳ ಜೀವನ ಮನಸ್ಸು ನಮಗೆ ಮಾತ ಸಾಧೀನ ತೋಜಾದ ಕುತ್ತನಂಚಿತ್ತನಗಳು ಅಂಚಾದೆ ಅಂಚಿತ್ತಿನ ಆ ಸವಿ ನೆಂಪು ಇತ್ತದ ಜೋಕ್ಲಿಗಳ ಉಪ್ಪಡು ಪಂಪುನಂಚಿತ್ತಿನ ನೆಟ್ಟಡು ಬೆಳಕಾಯಿನ ಮೂರನ ಮೂಲಕ ಇನ್ನಿತ ಕಚ್ಚುಗು ಪದ್ಧತಿತ ಬೆಳಕಾಯಿದ ಮಾರಿ ಇನಿ ನಂಗೊಂದು ವಿಶೇಷವಾದ ಒಂದು ಕಾರ್ಯಕ್ರಮ ನಂಗೆ ಮಾತ್ರೆಗಳ ಗೊತ್ತುಂಡು ಆಟಿ ತಿಂಗಳದ ಪರಿಸ್ಥಿತಿ ದಾದ ಬಂಡದು
ನಂಗೆ ಹೊಸ ವರ್ಷ ಆರಂಭ ಆಪನಿ ಜನವರಿ 10 ಅವು ಏಪ್ರಿಲ್ ತಿಂಗಳು ಬೊಕ್ಕ ಯುಗಾದಿ ಎಂದು ಪನ್ಪೇರು ಅವೇನೆ ಪಗ್ಗು ತಿಂಗಳು ಎಂದು ಪನ್ಪೇರು ಪಗ್ಗು ತಿಂಗಳು ಬೊಕ್ಕನೇ ನಂಗೆ ಹೊಸ ವರ್ಷ ನಮ್ಮ ಈ ದೇಶದ ಹಿಂದೂ ಸಮಾಜವು ಏಪ್ರಿಲ್ ಪಗ್ಗು ತಿಂಗೊಂಡ ಮೇ ಕಾರ್ತೆಲ್ ಬೇಷ ಜೂನ್ ಕಾರ್ತೆಲ್ ಜುಲೈ ಆಟಿ ನಂಗೆ ಕೋಡಿಡ್ದು ಬೊಕ್ಕ ಆಟಿ ದಿನತ ಈ ಒಂಜಿ ತಿಂಗಳು ಆರಂಭ ಆಪಿನಂಚಿನ ಪೊರ್ತು ಭಾರಿ ಕಷ್ಟದ ಪೊರ್ತು ಆನಿದ ಕಾಲೋಡು ಬಹುಶಃ ಇನಿ ಆ ಆಟಿ ತಿಂಗಳದ ಆ ಪೊರ್ತುದ ಸಂದರ್ಭನು ಇನಿ ನಮ್ಮ ಒಂಜಿ ಅವು ಹಾಸ್ಯನ ಬೊಕ್ಕೊಂಜ ದಾದ ಹೆಂಗೆ ಗೊತ್ತಿಜ್ಜಿ ಇನ್ನು ಈ ವೇದಿಕೆ ಹಿಡಿತಿನ ಈತ್ ಗೌರವಾನ್ವಿತರನ್ನು ತೂನಗ ಆಟಿದ ತಿಂಗಳದ ಪರಿಸ್ಥಿತಿ ಉಂಡಾಯಿಜ್ಜ ಅಥವಾ ಇನ್ನು ವೇದಿಕೆದ ಎದುರುಡಿತಿನ ಜನಗಳನ್ನ ತೂನಗ ಆ ಪರಿಸ್ಥಿತಿ ನೀನು ಉಳ್ಳೇರ ಇಜ್ಜೆರ ಪನಪಿನೇನು ನಮ್ಮ ಚಿಂತನೆಗೆ ಬಿಡ್ ನಾವು ಅಂಡ ಇನ್ನಿತ ಜೋಕ್ಲೆಗೆ ಅವು ಪೂರ್ಣ ತೆರೆಯೋಡ್ದಾಂಡ ನಮ್ಮ ಆಟಿ ತಿಂಗಳು ಆ ಪೊರ್ತುಡು ಎಂಚೈತಾನ ಅವೇ ಡ್ರೆಸ್ ನಮ್ಮ ಇನ್ನು ಬರೋಡಿತ್ತಿಂದು ನಮ್ಮ ಪೊಂಜನಗಳು ಅವೇ ಡ್ರೆಸ್ ಬರೋಡಿತ್ತಿಂದು ನಮ್ಮ ಜೋಕುಲು ಅವೇ ಡ್ರೆಸ್ ಬರೋಡಿತ್ತಿಂದು ಇನಿಗೆ ಅಂತಿನಂಚಿನ ತಿಂಡಿ ತಿನಿಸು ಅವೇ ಕಾಲದ ಆವಡಿತ್ತಿಂದು ಅಂಡ ಅವು ಬದಲಾವಣೆ ಆಯ್ತಂಡು ಇನ್ನಿತ ಫುಡ್ ಅಲ್ಪ ತಿಂಡಿ ತಿನಿಸು ಬಂತೇರಿ ಅವೇನು ತಿಂದಂಡ ಇಂದು ಆನಿದ ಕಾಲುಡು ಇತ್ತುಂಡ ಖಂಡಿತ ಇಜ್ಜಾಂಡು ಇನ್ನು ಎಂಕಲು ಪಾಡಿನ ಡ್ರೆಸ್ ನಿಖಲು ಪಾಡಿನ ಡ್ರೆಸ್ ಇಂದು ಆನಿದ ಕಾಲುಡು ಇತ್ತುಂಡ ಇಜ್ಜಿ ಅಪ್ಪನ ಬಗ್ಗೆ ಇನಿ ದಾಯ ಆಟಿದ ದಿನಾಚರಣೆ ಆರಂಭ ನಮ್ಮ ಆಚರಿಸೋಡು ಪಂಡದು ನಂಗೆ ಒಂಜಿ ಕುತೂಹಲ ಅಣ್ಣ ನಮ್ಮ ಜೋಕ್ಲೆ ಪಂಡದು ಕೊಡು ದಾಯ ಪಂಡ ನಮ್ಮ ಆ ದಿನವನ್ನು ಇನಿ ಆಚರಣೆ ಮಾಡುವ ಉದ್ದೇಶ ಪಂಡ ಆನಿದ ಪರಿಸ್ಥಿತಿ ಅಂಚೆ ಇತ್ತಂಡು ಇನ್ನಿತ ಪರಿಸ್ಥಿತಿ ಇಂಚ ಉಂಡು ಪನಪಿನ ಆ ವ್ಯತ್ಯಾಸ ನಮ್ಮ ಜೋಕ್ಲೆಗೆ ತೆರೆಯೋಡು ಪನಪಿನ ಒಂಜಿ ಕಾರಣಕ್ಕೋಸ್ಕರ ನಮ್ಮ ಈ ದಿನವನ್ನು ಇನಿ ಆಯೋಜನೆ ಮಲ್ತೊಂದುಲ್ಲ ಆಟಿದ ತಿಂಗೊಳ್ದ ಡ್ರೆಸ್ ಆನಿದ ದಿನತ ಇನಿತ ದಿನತ ಒಂಜಾತಿ ಹೋಲಿಕೆ ಮಲ್ತು ತುನಕ ನಂಗೆ ಬಹುಶಃ ಇತ್ತದಕ್ಲೆಗೆ ಏರಿಯಾಗಳಿಗೆ ಗೊತ್ತು ಬಂದ ಆನಿದ ಡ್ರೆಸ್ ಎಂಚಿನ ಪಂಡದು ಆನಿದ ಪೊಂಜನಕಲು ಎಂಚ ಎತ್ತರೆ ಪಂಡದು ಇನಿತ ಪೊಂಜನಕಲೇ ಗೊತ್ತಾವಂದು ಆನಿದ ಪೊಂಜನಕಲು ಆಟಿದ ಆ ತಿಂಗಳು ಅಕಲ ನೈಜವಾಯಿನಂಚಿನ ಬಣ್ಣ ಎಂಚಿನ ಉಂಡ ಅವೇನೇ ತೋಜವಾಯಿತೇರಿ ಅಂಡ ಇನಿತ ಪೊಂಜನಕಲು ಆ ನೈಜ ಬಣ್ಣನು ದೆಂಗಾದು ಐಕ್ ಒಂಜಾತ್ ಡೆಕೋರೇಷನ್ ಮಲ್ತೊಂದು ಐಕ್ ಲಿಪ್ಸ್ಟಿಕ್ ಪಾಡೊಂದು ಐಕ್ ಪೌಡರ್ ಮೆತ್ತ ಒಂದು ಪನ್ಪು ನಮ್ಮ ವಿಚಾರ ತಗೊಂಡು ಆಧುನಿಕತೆ ಬದಲಾವಣೆ ಅನ್ನಕ್ಕೆ ಅವು ಬದಲಾವಣೆ ಆತಂಡು ಆನಿದಕ್ಲೆಗೆ ದಾಯ ಪಾಡಿ ಇಜ್ಜೇರಿ ಪಂಡ ಆನಿದಕ್ಲೆ ಅವು ಪೂರ ಇಜ್ಜಂದು ಪೌಡರ್ ಪಂಡ ಇಂಚಿನಂದೇ ಗೊತ್ತಿಜ್ಜಂದು ಲಿಪ್ಸ್ಟಿಕ್ ಪಂಡ ಇಂಚಿನಂದೇ ಆನಿದ ಪೊಂಜನಕ್ಲೆ ಗೊತ್ತಿಜ್ಜಂದು ಒಂಜಿ ಒಡ್ಡೆಂದಿನ ಡ್ರೆಸ್ ಪೆಂಚಿನ ಪಂಡದೇ ಆನಿದ ಪೊಂಜನಕ್ಲೆ ಗೊತ್ತಿಜ್ಜಂದು ಆಯ್ತಾ ವ್ಯಾಲ್ಯೂ ಗೊತ್ತಿಜ್ಜಂದು ದಾದಂದು ಅಂಡ ಆ ದಿನನು ಇನಿ ನಂಗೆ ಆಚರಿಸ್ಯಾರ ಆಪುಂಡ ಇನಿ ನಂಗೆ ಅಂಚ ಜೀವನ ಮಲ್ಪೇರ ಸಾಧ್ಯ ಉಂಡ ಸಾಧ್ಯ ಇಜ್ಜಿ ಅಂಚ ಏನಿದೆ ಅದು ಅವು ಜೋಕ್ಲೆಗೆ ತೆರಿಯೋಡು ಪನಪಿನ ಒಂಜಿ ಆನಿ ಒಂಜಿ ಅಮ್ಮೆ ಒಂಜಿ ಸೀರೆಗೆ ಅಂತಂದಂಡ ಅವು ఆయన ರಡ್ಡು ಮೂಜಿ ಪೊಂಜೋಕ್ಲೆಗೆ ಅವ ನಿಂತು ಐನು ತುಂಡು ಮಂತೊಂದು ಕೊರೊಂದಿತ್ತೆ ದಯ ಮಾನ ಮುಚ್ಚಿಲೇ ಬಂಡದು ಬಂಗದ ಕಾಸು ಬೆಂದಿನ ಕಾಸು ಪ್ರತಿಯೊರಿಯಾಗಲ ಒಂಜೊಂಜಿ ಸೀರೆ ದೆಪ್ಪುನಂಚಿನ ತಾಕತ್ತು ಆನಿದ ಅಮ್ಮಗೆ ಇಜ್ಜಂಡು ಆಯ್ಕೆ ಒಂಜಿ ಉದ್ದದ ಸೀರೆ ಒಂಜಿ 7 ಮೀಟರ್ದ ಸೀರೆಗಂತಂಡು ಅವು ತನ್ನ ಮೂಜಿ ಪೊಂಜೋಕ್ಲೆಗೆ ಬಂಡದು ತುಂಡು ಮಂತದ್ದು ಅಂಡ ಇನಿ ಅವೇ ತುಂಡು ಸೀರೆನೇ ನಮ್ಮ ಇನಿಲ ತುತ್ವ ಕೆಲವದಾಗ್ಲು ಅವು ದಾಯನ್ನು ಗೊತ್ತಿಚ್ಚಿ ಆನೆ ಪರಿಕಟ್ಟೆ ಡ್ರೆಸ್ ಆಂಜನಕ್ಲೆ ಪಾಡ್ದಿದ್ದೇರ್ದಂಡ ಅವು ಬಡವದ ಪೊರ್ತು ಅಂಡ ಇನಿ ಪಾಡುವಿರದಂಡ ಅವು ಫ್ಯಾಷನ್ದ ಪೊರ್ತು ಒಂಜಾತು ಸ್ಟೈಲ್ ಇಂಥೊಂದು ಜೀನ್ಸ್ ಪ್ಯಾಂಟ್ ತೂಡೆ ಅವು ಅರ್ಧ ಪರಿದು ಪುಣ ಅಲ್ಪ ಅಲ್ಪ ಹೊಟ್ಟೆ ಬರುದು ಪುಣ ಇನಿ ದಾಯಿ ಬಂದು ಅನ್ಪೇರೆ ಸಾಧ್ಯ ಜನತ್ತೆ ಒಂಜಿ ಪೊರ್ಲು ಬಂಡದು ಇಂಥ ಪೊಂಜೋಕ್ಲಿನ ಕೆಲವು ಅಲ್ಪ ಅಲ್ಪ ಓಪನ್ ಉಪ್ಪುಡು ದಾಯ ಬಂಡ ಅವು ಪೊರ್ಲು ಪನ್ಪಿನವು ಪೊರ್ಲುಗೋಸ್ಕರ ಅಂದು ಎಂಚಿನ ಪೊರ್ಲು ನಂಗೆ ಗೊತ್ತಿದ್ದವು ಅಂಡ ಒಂಜಿ ಸ್ಟೈಲ್ ಅಂದು ಅಂಡ ಅವಿನ ನಮ್ಮ ಅನುಕರಣೆ ಮಲ್ಪೆರೆ ಬರಲಿ ಪರಿಸ್ಥಿತಿ ಅಂಚೆ ಉಪ್ಪನಾಗ ನಮ್ಮ ಇನಿ ಐನ ಅನುಕರಣೆ ಮಂತಂಡ ನಮ್ಮ ಆನಿದ ಜನಕುಲೆಗೆ ನಮ್ಮ ಇನ್ನು ತಮಾಷೆ ಮಲ್ತೊಂದುಲ್ಲ ಅಂದು ಹಾಕೊಂಡು ಆನಿದ ಆ ಬಂಗದ ಪುರ್ತದ ಕಾಲದ ಜನಕುಲೆಗೆ ನಮ್ಮ ಒಂಜಿ ರೀತಿದ ಅವಹೇಳನ ಮನಪುನಂಚಿನ ಸ್ಟೈಲ್ ಅಥವಾ ರೀತಿ ಪನಪಿನವು ನಮ್ಮ ಇನ್ನಿತ ಜೋಕ್ಲೈನ ಯೋಚನೆ ಮಲ್ಪುವ
ಒಂಜಿ ಶಾಲೆಡ್ ಮಾಸ್ಟ್ರ್ ಒಂಜಿ ಪೊಣ್ಣು ಆಫ್ ಡ್ರೆಸ್ ಪಾಡೊಂದು ಬತ್ತಿನಕ್ಕೆ ಮರಂಪು ಮುಟ್ಟದ ಅಂಗಿ ಪಾಡೊಂದು ಬತ್ತಿನಕ್ಕೆ ಪೋದು ಶಾಲೆ ಪೋದು ಇಲ್ಲಡೆ ಪೋದು ಅಪ್ಪ ಮಾಡ ಪನುಡು ಪಂಡದು ಇಲ್ಲಡೆ ಪೋಯರಿಗೆ ಅಪ್ಪಾಗ ಜಾಲಗ ಎತ್ತಿನಾಗ ಈ ಪೊಣ್ಣನ ಅಮ್ಮ ಒಳ್ಳೆಯರು ಅಮ್ಮಡ ಪಣಿ ಪಾತ್ರೆ ಉಣ್ಣದಕ್ಕೆ ಎನ್ನಾಗ ಅಮ್ಮ ಯಾನೆ ಬಂದ ಪೊಂಜೋ ನೀರು ಒಯ್ತು ನಿಂತது ಅವು 5 ಮಿತ್ತದ ಡ್ರೆಸ್ ಪಾಡೊಂದು ಇತ್ತನಿಗೆ ಆ ಮಗಳ ಪಾಡಿನ ಅಂಚಿನ ಡ್ರೆಸ್ ಎಲ್ಲ ಒಂಚೂರು ಮಿತ್ತು ಅಂಚಿನ ಕಟ್ಟ ದಾದ ಪನವಳಿಯ ಪಂಡ ಈ ಬಾಲ್ಯದ ಪಂಡ ಪರಿಸ್ಥಿತಿ ಅಂಚ ಕಾಲೋಗಂಚ ಅಂಡ ಇನಿ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಬದಲಾವಣೆ ಅಂದುಪುರಂಚಿನ ಪೊರ್ತುಡು ನಮ್ಮ ಜೀವನ ಕ್ರಮದ ಬದಲಾವಣೆ ಆವಡು ಪನ್ಪಿನೊಂಜಿ ಉದ್ದೇಶ ಆಟಿ ತಿಂಗೊಟ್ಟು ದಾಯ ಮದಿಮೆ ಇಜ್ಜಿಂದು ನಮಕ್ಕೇನುವ ಆಟಿ ತಿಂಗೊಟ್ಟು ದಾಯ ಮದಿಮೆ ಆಪುಜ್ಜಿ ಆನಿ ದಾಯ ಮಲ್ತೀಜೇರು ಇನಿ ಆಪುಂಡು ಬಿಡ್ಲೆ ಆನಿ ದಾಯ ಮಲ್ತೀಜೇರು ಪಂಡ ಒಂಜಿ ಧಾರಾಕಾರವಾಯಿನಂಚಿನ ಬರ್ಸ ರಡ್ಡನೆ ಕೃಷಿ ಪ್ರಧಾನವಾಯಿನಂಚಿನ ಜನಕುಲು ಒಂಜಾತ ಕಂಡೊಡು ತೋಟಡು ಬೆನೊಂದಿತ್ತಿನಂಚಿನ ಪೊರ್ತು ಮದ್ಮೆ ಪನ್ಪುನಂತ ಪುರ್ಸೋತಿಜ್ಜಿ ತಾಕತ್ತಿಜ್ಜಿ ಶಕ್ತಿ ಇಜ್ಜಿ ಬರ್ಸೋಗ ಮದ್ಮೆ ಅನ್ಬೇರೆ ಸಾಧ್ಯ ಇಜ್ಜಿ ಐಕೋಸ್ಕರ ಆ ತಿಂಗಳು ಅಕ್ಲು ಬಾಕಿ ದೀತಾರೆ ಆಟಿ ತಿಂಗಳು ದಾಯ ಮದಿಮಾಲ್ನ ಅಪ್ಪೆಲ್ಲಡೆ ಕಡಪುಡಿರೋದಕ್ಕೆ ಏನೊಂದುಳ್ಳಾರು ಮದಿಮಲಿನ ದಾಯಿಗೆ ಅಪ್ಪೆಲ್ಲಡೆ ಕಡಪುಡಿಯೋರು ನಾವು ಎಂಕಲ ಗೊತ್ತಿಜ್ಜಿ ಆಟಿ ತಿಂಗಳು ಆನಿದ ಕಾಳು ಕೊಂಚ ಅರ್ಥ ಉಂಟು ದಾಯ ಕಡಪುಡ್ದೇರು ಪಂಡ ಅಪ್ಪೆನ ಇಲ್ಲಲ್ಲ ಒಂಜಾತು ಕೃಷಿ ಉಪ್ಪುನಾಗ ಈ ಪೊಣ್ಣು ಮಗಲು ಇಲ್ಲದ ಬೇಲೆಗಾಂಡು ಆವು ಅಪ್ಪ ಅಮ್ಮೆ ಕೃಷಿ ಪಿದಾಯಿ ಪೋನಾಗ ಇಲ್ಲ ಅಡುಗೆ ಮನೆಪೇರ ಆವು ಪನ್ಪಂಜಿ ಉದ್ದೇಶ ಆಗು ಆನಿದ ಪೊಣ್ಣನ ಅಪ್ಪ ಇಲ್ಲಡಕ್ಲೇತೊಂದು ಪೋಯ್ತಾರೆ ಬೇತೆ ಒವ್ವೇ ಒಂಜಿ ಕಾರಣ ಹತ್ತು ಅದಕ್ಕೆ ಬೇತೆ ಬೇತೆ ಜನಕ್ಕಳು ಬೇತೆ ಬೇತೆ ರೀತಿ ಒಂಜಿ ಕಲ್ಪನೆ ಅನ್ಪೇರು ಆಟಿ ತಿಂಗೊಳ್ಡು ಅಲ್ಲ ಕಣ್ಣನ ಇಲ್ಲ ತಂದಂಡ ಅದು ಬಂಜಿನ ಅಲ್ಲ ಆಯ್ದಂಡ ನೆಕ್ಸ್ಟ್ ಆಟಿದ ತಿಂಗಳು ಕನಕ ಬಾಲೆ ಹಾಕೊಂಡು ಕಷ್ಟ ಹಾಕೊಂಡು ಇಂದು ಹಾಕೊಂಡು ಅನ್ಪೇನವು ಆದುಪ್ಪು ವೈಜ್ಞಾನಿಕವಾದ ರೀಸನ್ ಅವು ಆದುಪ್ಪೇರ ಯಾವು ಅವು ನಂಗೆ ಗೊತ್ತಿಜ್ಜಿ ಅಂಡ್ ಆ ರೀತಿಯ ಪದ್ಧತಿ ಇನ್ನಿತ್ತಂದು ಚೆನ್ನದ ಮನೆ ಒಂಜಿ ಆಟ ಇತ್ತು ನಾ ಪೊರ್ತರು ಜನಕ್ಕಳು ಅವೇನು ಗೊಬ್ಬ ಅಂತಾರೆ ಅಕ್ಲೆ ಬೇತೆ ಕಸಬು ಜನ ಅಪ್ಪಾಗ ಆಟಿ ತಿಂಗೊಳ್ಡು ಆ ಚೆನ್ನದ ಮನೆ ಎಂಚಿನಂದು ಇತ್ತದ ಜೋಕ್ಳೆಲ್ಲ ಗೊತ್ತು ಬಂದು ನಂಕಲ ಗೊತ್ತಿಜ್ಜಿ ದಾದ ಅಂದು ಆಯ್ತಾಗೆ ಆಟ ಎಂಚಿನಂದು ಗೊತ್ತಿಜ್ಜಿ ಅಂಡ್ ಆನಿದಕ್ಕಳು ಅವೆಟ್ಟು ಬಾರಿ ಪಳಗಿನಕ್ಕಳು ಆನಿ ಕ್ರಿಕೆಟ್ ಥ್ರೋ ಬಾಲ್ ವಾಲಿಬಾಲ್ ಮನ್ಪಿನ ಅವು ದಾಲ ಇಜ್ಜಂದು ಅನಿಂದು ಚೆನ್ನದ ಮನೆ ಬರ್ಸ ಜೋರು ಬರ್ಸ ಅರ್ಪಣು ಉಳಾಯಿಕೊಳ್ಳೋದು ಆಟ ಆ ರೀತಿದ ಒಂಜೊಂದು ಅಂಚನೆ ಈ ಕುಳೆಕ್ಕಳಿಗೆ ಬಲಸು ನಂದು ಕುಳೆಕ್ಕಳಿಗೆ ಮದುವೆ ಅನ್ಪುನಂಜಿತ್ತಂದು ಕುಳೆಕ್ಕಳಿಗೆ ದಾಯ ಮದುವೆ ಅನ್ಪುಣಿ ಬಂಡ ಆ ಬರ್ತೋಡು ಕೆಲವು ಜೋಕುಲು ಮದುವೆ ಆಪುನೆಕು ತುಂಬೆ ಸಾಯ್ತದು ಪೋಯ್ರು ಎಲ್ಲೆಲ್ಲೇ ಪ್ರಾಯೋಡು ಅವು ಪುಣ್ಣವು ಆನಾದು ಪೋಡು ಆ ಸೈಪುನಂಚಿನ ಪೊರ್ತುಗು ಅಕ್ಲೆ ಬೇರೆ ಬೇರೆ ಆಶಾ ಆಕಾಂಕ್ಷೆಗಳು ಉಪ್ಪುನು ಅಪ್ಪ ಅಮ್ಮ ಯೋಚನೆ ಮಾಡ್ತಿರ್ಪೇರು ಈ ಆನ ಗೊಂಜಿ ಮದ್ಮೆ ಮಲ್ಪೋಡು ಈ ಪೊಣ್ಣ ಗೊಂಜಿ ಮದ್ಮೆ ಮಲ್ಪೋಡು ಬನ್ಪೇನ ಮದ್ಮೆ ಮಲ್ಪೇರ ಆಯ್ಜಿ ಅಕ್ಳು ಐಕ್ ತುಂಬೆ ಸಾಯ್ತೇರಿ ಅಪ್ಪಾಗ ಅಕ್ಳು ಕುಲೆಯಾದ ಬರಿಯ ಬತ್ತದು ನಂಗೆ ಉಪದ್ರ ಕೊರ್ರೆ ಬಲ್ಲಿ ಪನ್ಪಿನ ಒಂಜಿ ದೃಷ್ಟಿಕೋನ ಅಕ್ಲಿ ಸೈತಿನ ಹಿಡಿದು ಬೊಕ್ಕ ಒಂಜಿ ಮದ್ಮೆ ಮಲ್ಪೊಂಜಿ ಕ್ರಮ ಒಂಜಿ ಆತು ತಟ್ಟಿ ಹಿಡಿದು ಬೊಲ್ದು ಕುಂಟ ಬೊಲ್ದು ಡ್ರೆಸ್ಸ ಅಥವಾ ಸೀರೆನ ದಾದನ ದೀದು ಒಂಜಿ ಮದ್ಮೆ ಮಲ್ಪುರ ಒಂಜಿ ಪದ್ಧತಿನ ಅಪ್ಪಾಗ ಆಚರಣೆ ಮಲ್ತೋಯ್ತೇರಿ ಉಪದ್ರ ಕೊರ್ರೆ ಬಲ್ಲಿ ಪನ್ಪಂಜಿ ಉದ್ದೇಶ ಅಂಚನೆ ಆಟಿ ತಿಂಗೊಳ್ಡು ಈ ಭೂತೋಗು ಬಲಸುನಿ ಪನ್ಪೇರು ದೈವ ಭೂತಲೆಗೆ ಬಲಸುನಿ ಪಂಡ ಆಟಿದ ತಿಂಗೊಳ್ಡು ವಾವ ಒಂಜಿ ಗುಡಿ ಗೋಪುರಗಳ ಓಪನ್ ಇಜ್ಜಿ ದೈವಸ್ಥಾನ ಬಾಗಿಲು ಪಾಡೋದು ಪೋರು ಭೂತಲು ಪೂರ ಗಟ್ಟ ಮಿತೇರೋ ಅಂಬೇನು ಒಂಜಿ ವಿಚಾರ ಇತ್ತಂದೆ ಭೂತೋಲು ಮಾತ್ರ ಉಂತುಜ ಆ ಜೋರು ಕೀರಿ ಬರ್ಸವನ್ನಾಗ ಭೂತೋಲು ದೈವಸ್ಥಾನ ಉಂತುಜ ಅವು ಗಟ್ಟ ಮಿತೇರುವ ಪಂಡದು ಐಕೋಸ್ಕರ ದೈವಸ್ಥಾನಕ್ಕೂ ಬಾಕಿಲು ಪಡೋಯ್ತಾರೆ ವಾ ದೈವಸ್ಥಾನ ಆಟಿದ ತಿಂಗೊಳ್ಡು ಬಾಕಿಲು ಓಪನ್ ಆಪುಜಿ ಅವಳು ದೈವಗಳಿಗೆ ಕೈ ಮುಗಿಪುನಂಚಿನ ಅವಕಾಶ ಇಜ್ಜಿ ಬಂದೆ ಬಕ್ಕ ಸೋನದ ಸಂಕ್ರಾಂತಿ ಬರೋಡು ಆ ಸಂದರ್ಭ ಮಾತ್ರ ಓಪನ್ ಆಗೋದೈತದೆ ಜನಕುಲ ನಂಬಿಕೆ ದೈವ ಉಂಡ ಇಜ್ಜದು ನಂಗೆ ಗೊತ್ತಿಜ್ಜಿ ಜನಕುಲ ನಂಬಿಕೆ ಅಂಚೆ ಇರ್ತದೆ ಅಂಡ್ ಆ ನಂಬಿಕೆನು ಇನಿಲ ನಮ್ಮ ಇನ್ನು ಒರಿತೊಂದು ಬೈದ ಇನಿಲ ಆಟಿದ ತಿಂಗೊಳ್ಡು ದೈವಸ್ಥಾನೋಡು ಬಾಕಿಲು ಓಪನ್ ಆಪುಜಿ ದೈವಸ್ಥಾನಕ್ಕೆ ಹೂವು ಕಾರ್ಯಕ್ರಮಲ ಆಪುಜಿ ವಾ ಒಂಜಿ ಸಂಸ್ಕಾರಯುತವಾದ ಕಾರ್ಯಕ್ರಮಲ ಆನೆ ಆಪುಜಿ ಅಪ್ಪಗ ಆಪುನಿ ಆಟಿಗೆ ದೈವ ಅಗೇಲು ಬಳಸುನಿ ದೈವಲಿಗೆ ಅಗೇಲು ಬಳಸುನ ಒಂಜಿ ಕಾರ್ಯಕ್ರಮ ಇತ್ತಂದು ಏನಿಲ್ಲ ಉಂಟು ಅಗೇಲು ದಾಯ ಬಳಸುನಿ ಬಂಡದಾಂಡ
ಒಂಜಿ ನಮ್ಮಕ್ಕೆ ಒಂಜಿ ಮಾನಸಿಕವಾದ ಒಂಜಿ ನಂಗೆ ಒಂಜಿ ನೆಮ್ಮದಿ ಕೊಡು ದೈವರ್ಗೆ ನಮ್ಮ ಒಂಜಾತ ತ್ಯಾಗ ಮಲ್ಪುವ ಮಾತೆಲ್ಲ ಇಲ್ಲದ ಕುಟುಂಬದಕ್ಕೂ ಸೇರಿದು ಒಂಜಿ ಕೈ ಮುಗಿದು ಒಂಜಾತ ಬಳಸದು ಆ ಇರತೆ ಎದುರು ಒಂದು ಕೈ ಮುಗಿದು ಅಡ್ಡ ಬೋರೊಂದು ಕೈ ಮುಗಿದು ದಾರಾಂಡ ಸರ್ವ ತಪ್ಪ ಇದನ್ನ ಈಗ ಕ್ಷಮೆ ಕೊರಡು ಎಂಗ್ಲ ಮುಂದಿನ ಅಥವಾ ದುಂಬದ ಬದುಕಿಗೆ ಈ ಒಂಜಿ ಆಶೀರ್ವಾದ ಕೊರಡು ಬನ್ನಿ ಒಂಜಿ ನೆಟ್ ಮಾತ ಕುಟುಂಬದಕ್ಕೂ ಸೇರಿದು ಕೈ ಮುಗಿನಂಚಿನ ಒಂಜಿ ಕಾರ್ಯಕ್ರಮನೇ ಅವು ಅಗೇ ಅವು ಇನ್ನಿಲ್ಲ ಉಂಟು ಅವೇನು ಮುಂದುವರಿಸೋದಿನಿ ನಮ್ಮ ಜನಗಳು ಬೈದಿರಿ ಬೊಕ್ಕ ಆಟಿ ತಿಂಗೊಟ್ಟು ಒಂಜಿ ಆಟಿಗಡಂಜೆ ಬರ್ಪುನ ಕ್ರಮ ಇತ್ತಂದು ಇನ್ನಿಲ್ಲ ಉಂಡತ್ತೆ ಇನ್ನಿಲ್ಲ ಉಂಡು ಹಳ್ಳಿ ಪ್ರದೇಶ ಬಂಡ ಇನ್ನಿಲ್ಲ ಉಂಡು ಅವು ತಂಡ ಈಶ್ವರನ ಪ್ರತಿರೂಪಕ್ಕೆ ಆಟಿಗಡಂಜೆ ಬಂಡ ಈಶ್ವರನ ಪ್ರತಿರೂಪ ಮಿತ್ತಿಡಿದು ತೀರ್ಥ ಜತೊಂದು ಬರ್ಪಿನಂಚಿನ ಪೊರ್ತು ಇಡೀ ಭೂಮಂಡಲದ ಎಂಚ ಆದುಂಡು ವಾರಿ ಇಟ್ಟು ಜನಕುಲು ಎಂಚ ಉಂಡು ಇರಾಕನ ಜೀವನ ಪದ್ಧತಿ ಎಂಚ ಉಂಡು ಪನ್ಪಣ ಈ ತೆರಿದ ಬಲ ಪಂಡದು ಆ ಒಂಜಿ ದೂತನ ಕಡಪುಂಡಿ ಪನ್ಪೇರು ಚರಿತ್ರೆದ ಪುಟೊಟ್ಟು ಆಯ ಆಟಿ ಕಡಂಜನ ರೂಪೋಡು ಬತ್ತದು ಇಲ್ಲದು ನರ್ತನ ಮಲ್ಪುವಿ ತೆಂಬರೆ ಬೊಟ್ಟುವಿ ಒಂಜಿ ನಮ್ಮನೆದ ಕಾರ್ಯಕ್ರಮ ಅಪ್ಪಗ ಅವೇನು ಸಾಮಾನ್ಯವಾದ ಹಿಂದುಳಿದ ವರ್ಗದ ಬುಡಕಟ್ಟುದ ಜನಕ್ಕಳು ಮಲ್ತೊಯ್ತೇರಿ ಇನ್ನಿಲ್ಲ ಮಲ್ಪುನ ಕುಲೆ ಆಂಡ ಇನ್ನೇನು ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮ ತೋಜ ಒಂದು ಲಾಟಿಗಳ ಬರ್ಪಣ ಕಾರ್ಯಕ್ರಮವನ್ನು ಅವು ಒಂಜಾತೈಕ್ ಆ ದೈವದ ಒಂಜ ಶಕ್ತಿಗೆ ನಮ್ಮ ದಾದನ ಒಂಜಿ ತಮಾಷೆ ಮಲ್ತೊಂದುಲ್ಲನ ಪನಪಿನ ವಿಚಾರ ಬೇತೆ ಬೇತೆ ಈ ಜಾನಪದ ನೃತ್ಯ ಕಾರ್ಯಕ್ರಮ ಮಾತ ಅವೇನು ವೇದಿಕೆ ತೋಜ ಒಂದು ಪೇರು ಅವೊಂಜಿ ನಮ್ಮದೊಂದು ಕಲೆ ಪನಪಿನ ಒಂಜಿ ದೃಷ್ಟಿ ಈತ ಮಾತ ಅದು ಲಾಸ್ಟಿಗೆ ಬರ್ಪುಣ ಕಾರ್ಯಕ್ರಮನೇ ನಾಗರ ಪಂಚಮಿ ಬತ್ತಿನದ ಬಂಡ ನಮ್ಮ ಇಡೀ ಕಾರ್ಯಕ್ರಮಗಳು ಆರಂಭ ಅಂಡು ಐಕ್ ಆರಂಭದ ಒಂಜಿ ಆಚರಣೆ ನಾಗರ ಪಂಚಮಿ ನಾಗಗ್ ಪೇರು ಮೈ ಪಂಚಮಿ ಕಾರ್ಯಕ್ರಮ ನಾಗಗ್ ತಂಬಿಲ ಮನ್ಪಂಚಿನ ಕಾರ್ಯಕ್ರಮ ಐಡ್ದು ಬೊಕ್ಕ ನಮ್ಮ ಕಾರ್ಯಕ್ರಮ ಆರಂಭ ಆಪುಂಡು ಆಟಿ ಪೋದಾಂಡು ಆಟಿಡೆ ಬರ್ಪುಂಡು ನಾಗರ ಪಂಚಮಿ 5 ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಅಷ್ಟಮಿ ಮೊಸರು ಗುಡಿಕೆ ಚೌತಿ ಬೊಕ್ಕೊಂಜಿ ಬೇತೆ ಬೇತೆ ಕಾರ್ಯಕ್ರಮ ಆ ಒಂದು ಆರಂಭ ಆಪುಂಡು ಅಪ್ಪಗ ದಾದ ಪನ್ಪುಣಿ ಪಂಡ ಜನಕ್ಕುಲ್ನ ಸ್ಥಿತಿ ಮನಸ್ಥಿತಿ ಮನಸ್ಥಿತಿ ಮನಿಸ್ಥಿತಿ ಈ ಮೂಜಿ ನಮೂನಿಡ್ಲ ವ್ಯತ್ಯಾಸ ಒಪ್ಪುಂಡು ಜನಕುಲ ಮನಸ್ಥಿತಿ ಮನಸ್ಸದ ಸ್ಥಿತಿ ಅವು ಎಂಚೊಪ್ಪುಂಡು ಆ ಕಾಲದ ಪರಿಸ್ಥಿತಿ ಬಂದಾಗ ಜನಕುಲೇನು ಅರ್ಥ ಮಾಡ್ಕೊಂಡೇರಿ ಕಷ್ಟದ ಸ್ಥಿತಿ ಮನೆ ಸ್ಥಿತಿ ಇಲ್ಲದ ಸ್ಥಿತಿ ಅವಲ ಸರಿ ಪೂಜಿ ಒಂಜಿ ಮೈಟ್ ಜೋಕ್ಲು ಬುಲ್ತೊಂದು ಪೇರು ನನ್ನೊಂಜಿ ಮೈಟ್ ಜೋಕ್ಲೆಗೆ ಬೇತೆ ಬೇತೆ ಕಾಯಿಲೆ ಬತ್ತದು ಪುಂಡು ಅವೇನು ಪೂರ ಯೋಚನೆ ಮಾಡ್ಬೇಕಾಗ್ಲು ಭಾರಿ ಮಂಡೆ ಬೆಚ್ಚೋಡು ಪೇರು ಆ ಮನೆ ಸ್ಥಿತಿ ಸರಿ ಪೂಜಿ ಬೊಕ್ಕೊಂಜಿ ಮನಿ ಸ್ಥಿತಿ ಮನಿ ಬಂಡ ದುಡ್ಡು ಅವಲ ಸರಿ ಪೂಜಿ ಅವಲ ಜನಕುಲ ಇಜ್ಜಿ ಆ ಪೊರ್ತುಡು ಈ ಮೂಜಿ ಸ್ಥಿತಿಲ ಅವ್ಯವಸ್ಥೆ ಆದು ಪುನಾಗ ಜನಕುಲೆಗೆ ಕಷ್ಟದ ಬದುಕಿತ್ತು ಜೀವನ ಬೇರೆ ಸಾಧ್ಯ ಇಜ್ಜಾನು ಅಂಜಾಯಿ ಹಿಡಿದಾದ ನಿಕ್ಲೆಗೆ ಮಾತೆರೆಗಿಲ್ಲ ಇನ್ನೊಂಜಿ ಅವಕಾಶನು ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಬೇತೆ ಬೇತೆ ನಮ್ಮ ನಡೀನಿ ತಿಂಡಿ ತಿನಸು ಮಾತ ಕನ್ನಡ ಬೈದೇರಿ ನಿಕ್ಲೈನ್ ಬಾರಿ ಪೊರ್ಲುಡು ಐನ ಸ್ವೀಕಾರ ಮಲ್ಪೊಡು ಐನು ಒಬ್ಬೆಲ್ಲ ಕಂಪ್ಲೇಂಟ್ ಮಲ್ಪೊಡ್ಚಿ ಅವು ಎಡ್ಡೆಜ್ಜಿ ಇಂದು ಎಡ್ಡೆಜ್ಜಿ ದಯಪಂಡ ಆಟಿದ ಏರ್ಲ ವೇಸ್ಟ್ ಮಲ್ಪೊಡ್ಚಿ ನಿಕ್ಲೆಗೆ ಏತ್ತು ಬೋರ್ಡ್ ಆತೆಗೆ ಎತ್ತೊಂಡೆ ಟೇಸ್ಟ್ ತೂಲೆ ಆಂಡ ಇನಿ ಆನಿದ ಟೇಸ್ಟ್ ಆಯ್ತು ಇನ್ನಿತ ಟೇಸ್ಟ್ ಚೇಂಜ್ ಉಂಡವು ತಿನ್ಪುನಂಚಿನ ರೀತಿಯ ಟೇಸ್ಟ್ ಉಂಡು ದಕ್ಕುನಂಚಿನ ಪರಿಸ್ಥಿತಿ ಇಜ್ಜಿ ಅಂಚನೆ ಹೇಳ್ದ ನಿಕ್ಲೆ ಮಾತೆರೆಗಿಲ್ಲ ಈ ಒಂದು ವಿಚಾರನು ತೆರಿನೇಕ್ ಅವಕಾಶ ಮಲ್ತುಕೊರ್ನೇಕ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಇಡೀ ಪರಿವಾರಗೂ ಯಾನು ಸೊಲ್ಮೆ ಸಂದ ಒಂದು ಎನ್ನರೆಡ್ಡ ಪಾತ್ರ ಆಟಿ ತಿಂಗೊಳುದ ಒಂಜಾತು ಪೊಲಬನ ಎಂಗ್ಲೆಂದುಂಬು ದೀನಂಚಿತನ ಆನಂದ KSಗೋಡಿ ಎಂಬರಿಗೆ ಉಡಲ್ ತಿಂಜಿನ ಸುಲ್ಮಿನ ಸಂದಾಯಿತ ಮತ್ತೊಂದು ಬಂದುಳೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪನ್ನಗ ಈ ಶಕ್ತಿನ ದಿಂಜಾದ ಕೊರ್ಪಣಚ ಒಂದು ಸಂಘಟನೆ ಇತನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪನೋಡಿ ಅವೇತು ಜನಗಳು ಕ್ರೀಡಾ ರಂಗಡು ಬುಳೆಯರೆ ಕಾರಣ ಆತನು ಸಾಮಾಜಿಕ ರಂಗಡು ಬುಳೆಯರೆ ಕಾರಣ ಆತನು ಅವನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕಾರಣ ಆತನು ಬಣಿರೆ ಪೆರ್ಮೆ ಆ ಒಂದು ಅಂಚೆತಿನವಳು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರಧಾನ ಕಾರ್ಯದರ್ಶಿ ಆದ ಒಂಜಾತು ವರ್ಷ ಸೇವೆ ಮಲ್ತೊಂದು ಈತನ ಚಿತ್ರ ಗಣೇಶ್ ಕಾಪಿಕಾಡ್ ಅದರ ಬಗ್ಗೆ ಪನೋಡಿ ಹಾಕೊಂಡು ಬೇತೆ ಬೇತೆ ಧಾರ್ಮಿಕ ಕ್ರೀಡಾ ರಂಗೋಡ್ಲ ಮಿಂಚಿನಂತಿದ್ದ ಒಂದು ಪ್ರತಿಭಾನ್ವಿತ ವ್ಯಕ್ತಿತ್ವ ಗಣೇಶ್ ಕಾಪಿಕಾಡ್ ಆರು ಇಂಚಿಪ್ಪ ನಮಗೆ ಮಾತಿರಿಗೆಲ್ಲ ಗೊತ್ತಿರ್ತಿರ್ಲೆಕ್ಕ ಉಳ್ಳಾಳ ನಗರಸಭೆ ನಾಮನಿರ್ದೇಶಕ ಸದಸ್ಯರಾದ ಆಯ್ಕೆ ಆದರೆ ಆರಿಗೆ ನಮ್ಮ ಮಿತ ಚಾವಡ್ ಒಂದು ತಮ್ಮನ ಬಲಮದ ಮಾನದಿಗೆ ಮಲ್ಪೆರುಳ್ಳ ಆರು
ಮಾನದಿಗಿದ ಪೀಟುಡು ಕುಲ್ಲುಡು ಪಣದಕ್ಕೆ ನಾನು ಗಣೇಶ್ ಕಾಪಿಕಾಡ್ ಒಂಬೇರು ಉಮಾಮಹೇಶ್ವರಿ ದೇವಸ್ಥಾನ ಉಮಾಪುರಿ ಕಾಪಿಕಾಡು ತೊಕ್ಕೋಟು ಒಂದಿತ್ತ ಪ್ರಧಾನ ಕಾರ್ಯದರ್ಶಿ ಆದ ಒಂಜಾತ್ ಧಾರ್ಮಿಕ ಸಾಮಾಜಿಕ ಕೈಂಕರ್ಯಕ್ಕೆ ವಿಶೇಷವಾಯಿನಂಚಿನ ಸೇವೆಯನ್ನು ಕುರಿತು ಬತ್ತಿನಾರು ಮಾತ ತಂದೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರತಿ ಒಂಜಿ ಕಜೇಡ್ಲ ಪ್ರತಿ ಕಾರ್ಯಕ್ರಮ ಯಶಸ್ವಿ ಆಪುನೋಡು ಮೇರು ವ್ಯಕ್ತಿಯಾದ ಬೆಂದಿನ ಚಿತ್ರ ಒಂಜಿ ಪೆರ್ಮೆದ ವ್ಯಕ್ತಿತ್ವ ಗಣೇಶ್ ಕಾಪಿಕಾಡಾರಿಗೆ ಈ ಆಟಿದೊಂಜಿ ಕೂಟಾಟಿಗೆದ ಈ ಪುರ್ಲ ಅವಸರಡು ಮಾತೆರ್ನ ಸಮಕ್ಷಮಡು ಹೊರ ಜೋರಾಯನ ತಾಟಿದ ಹೊರಟು ಅವರಿಗೆ ಅಭಿನಂದನೆ ಕೊರ್ಕ ಇನ್ನು ಅಧಿಕಾರಿದ ಅವಧಿಡು ಬಂಜಾತ್ ಸಮಾಜಮುಖಿ ಕಾರ್ಯಕ್ರಮ ಆವಡು ಪಣಪುತ್ತಿನ ಮಲ್ಲ ದಿಟ್ಟಿನದಿ ಒಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿದು ಹತ್ತಿ ಪೆಟ್ಟಡು ಮಾತೆರ್ನ ಪದಾಧಿಕಾರನ ಒಟ್ಟಾಡಿಗೆಡು ಕುರುದುಳು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತೊಕ್ಕೊಟ್ಟು ಈ ಒಂದು ಸಂಸ್ಥೆದ ಮುಖಾಂತರ ಇನಿ ಕರೆನ 15 ವರ್ಷ ದುಂಬು ಆರಂಭ ಆಯ್ನಂಚಿನ ಈ ಸಂಸ್ಥೆ ಬೇತೆ ಬೇತೆ ಸಾಮಾಜಿಕವಾಯಿನಂಚಿನ ಧಾರ್ಮಿಕವಾಯಿನಂಚಿನ ಸಾಂಸ್ಕೃತಿಕವಾಯಿನಂಚಿನ ಕಾರ್ಯಕ್ರಮನ ಅಟ್ಟಣೆ ಮಂತಿತ್ತಿಲ್ಲ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ವಿಶೇಷ ದಯಪಂಡ ಎಂಗ್ಲು ಈತಿನಟ ಟೀಮ್ ಭಗತ್ ಸಿಂಗ್ ಆದಿತ್ತ ಇನ್ನಿಡ್ದು ಪಕ್ಕ ಭಗತ್ ಸಿಂಗ್ ಪರಿವಾರ ಆತ ಅದಕ್ಕೋಸ್ಕರ ಎಂಗ್ಲ ಇನಿ ಆಂಜೋಲು ಈ ಒಂಜಿ ಸಂಸ್ಥೆದ ಸದಸ್ಯರಾದಿಲ್ಲರು ಇನಿ ಅಕ್ಲ ಒಟ್ಟಿಗೆ ಅಕ್ಲ ಇಲ್ಲದಕ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತದು ಇನ್ನಿತ ಈ ಕಾರ್ಯಕ್ರಮ ಆಟಿಡೊಂಜಿ ಕೂಡಾಟಿಕೆ ಕಾರ್ಯಕ್ರಮನ ಪೊರ್ಲು ಮಂತ್ರಿಗಳು ಕೊಡ್ತಾರೆ ಸುರುಕಾದ ಹೆಚ್ಚನ ಪಾತ್ರ ಒಪ್ಪಿಸಿ ದಯಪಂಡ ಎಂಕಲ ಗೌರವ ಸಲಹೆಗಾರರು ಆಟಿದ ಬಗ್ಗೆ ಮಾತ ಪಂಡಿರು ನಾ ಆಟಿದ ಬಗ್ಗೆ ಪಂಪಿನದೊಟ್ಟಿಗೆ ಒಂಚೂರು ಪೊಂಜೋಲಿಗ್ಲ ಒಂಚೂರು ಬೇಜಾರಪ್ಲಕ ಒಂಚೂರು ಬೇಜಾರು ಆಂಡದನ ಆಂಡ ಆರು ಪಂಡಿನೆಟ್ಟದಲ್ಲ ತಪ್ಪಿಜ್ಜಿ ಆಂಡ ಇನಿ ಒಂಜಿ ವಿಷಯವನ್ನು ಕೊಡು ಮಾಸ್ಟರ್ ದಾದವಂಡ ನಮಕ್ ಇನಿ ಆತು 22 ಐಟಮ್ ಮಂತ್ ಕಣ್ತಿತ್ತಿನಂಡ ಅವು ಆ ಪೊಂಜೋಲಿಗೆ ಕಾರಣ ದಯಪಂಡ ಅದಕ್ಕೋಸ್ಕರ ಅಕ್ಲೆಗೆ ಎಂಕ್ಲು ಅಭಿನಂದನೆ ಕೊರೊಂದಿಲ್ಲ ದಯಪಂಡ ದುಂಬುದ ಆ ತೆನಸು ಇನಿ ಎನ್ನ ಇಲ್ಲಡೆ 10 ಎಂಕ್ ಮನ್ಪುಳವನ್ನಾಗ ಒಂಜಿ ವಾರದಿಂಚ ನೆರಡೆತ್ತು ನಿಂಗೆ 10 ಎನ್ಪುರ ಎಂಕ್ ಆಪುಜಿ ಎಂಕ್ 10 ಎನ್ಪುರ ಎಂಕ್ ದುಂಬ ಅಮ್ಮ ಮಂತೊಂದು ಕೊರೊಂತೇರು ಇತ್ತ ಅಮ್ಮಗಳ ಮನ್ಪೆರ ಕಷ್ಟ ಆಪುನೊಂದು ಆಂಡಲ ಐತ ನಡುಟ್ಲ ಅವು ಎನ್ನ ಬೊಡಿದಿನ ಒಂಜಿ ಯಾನ್ ಪಣಿನಿ ಬಾಕಿ ದಕ್ಕಲ ಅನೆ ಬರ ಆತೆ ಅಕ್ಕಲ ಇಲ್ಲಡ ಆತೆ ಮಾಡಂತೀರು ಆಂಡ ಇನಿ 22 ಬಗೆತ ಒಂಜಿ ಐಟಮ್ ಕಾಣತಿರತ್ತ ಅದಕ್ಕೋಸ್ಕರ ಅಕ್ಲಿಗೆ ಒಂಜಿ ಎಂಕ್ಲ ಪರವಾದ ಕೃತಜ್ಞತೆ ಅರ್ಪಣೆ ಮಾಡ್ತದಲ್ಲ ದುಂಬದ ದಿನಟ್ಲ ನನ್ನ ಬರ್ಪು ದಿನಟ್ಲ ನಿಕ್ಲ ಮಾತ ಸಹಕಾರ ಇಂದೇ ರೀತಿ ಉಪ್ಪಾಡು ಆಟಿದ ಹೆಂಚಿನ ವಿಚಾರಗಳುಂಡ ಅವು ಮಾತ್ರ ನಮ್ಮ ತೆರಿಯೋನ್ಯ ಪೂರ ವಿಷಯ ತೆರಿಯೋನ್ಯ ಒಂಜಿ ವಿಷಯದ ಬಣ್ಣ ಆಟಿಡ್ ಮಾಸ್ಟರ್ ಪಣ್ಣೆಟ್ ಒಂಜಿ ಮದಿಮಲ ಇಲ್ಲಡು ಕುಳಾರ ನಾನು ಅವು ವರ್ಷ ಇತ್ತಿನ ಎಡ್ಡೆ ಇತ್ತಿನ ಪುಣಿತ್ತೆ ದಯಬಂಡ ಆಟಿದ ಆ ಸುರೂತ ಮದಿಮಲನ ಕುಲ್ಲನಾಗ ಕಂಡನಿಗೆ ಬೇಜಾರಾಪುಣು ಐಡ್ದಾಗ ಕಂಡನ ಏನಂದು ನಾನು ವರ್ಷ ಒಂಜಿ ಇಂಚಿನ ಆಟಿ ಕುಲ್ಲ ನಾನು ಎಡ್ಡೆ ಇತ್ತಿನ ಅದೇ ಆ ಒಂಜಿ ಕ್ರಮ ವರ್ಷ ಹೊಡಿತೀನಿ ಅದಕ್ಕೋಸ್ಕರ ಆ ದುಂಬುದಕ್ಲಿಗೆ ಒಂಜಿ ಅದನ್ನ ಗೊತ್ತಾಯ್ತು ಅದು ಕೊಡು ಹಿಡಿದಕ್ಕ ಮಂತನ ಪೊಂಜಲ್ ಬೋಡತ್ತು ಇಲ್ಲಡು ಅದಕ್ಕೋಸ್ಕರ ಒಂದೊಂದು ತಮಾಷೆ ಬಣ್ಣಿ ದುಂಬುದಕ್ಕಲ್ ಮಂತಿನಂಚಿನ ಆ ಕ್ರಮಟ್ಟು ಮಾತೆಟ್ಲ ಒಂಜಿ ಅರ್ಥ ಐಟ್ ಬೇತೆ ಬೇತೆ ರೀತಿದ ಒಂಜಿ ಅಡಕಾದು ಪುಂಡು ವೈಜ್ಞಾನಿಕವಾದಲ ಅವು ಇತ್ತೆ ನಮ್ಮ ತುಯರ ಪಂಡ ಅವು ಅಕ್ಲು ಮಂತೊಂದು ಇಂಚಿನ ಕ್ರಮಲುಂಡ ನಮ್ಮನ್ನು ಮೂಢನಂಬಿಕೆ ಬಣ್ಣಂತ ಇತ್ತ ವೈಜ್ಞಾನಿಕವಾದಲ ಅವು ಸರಿ ಅಂತ ತೋಜೊಂದುಂಡು ಅದಕ್ಕೋಸ್ಕರ ದುಂಬುದಕ್ಕಲ್ ಮಂತಿನ ಓಲ ನಮ್ಮ ಅವೇನು ಹಿರಿಯ ನಕ್ಲು ಮಂತಿಂದ ಆದ ಮಕ್ಳಿಗೆ ಮಂಡ್ಯ ಸಮೇಜಿಂದ ಎಂಡ್ರೆಜ್ಜಿ ಐಟ್ ಮಾತಟ್ಲ ಅರ್ಥ ಉಂಡು ಆಟಿ ಕುಲ್ಲವನದುಪ್ಪು ಆಟಿದ ತಮ್ಮ ಒಂದು ಕುಲೆಗೆ ಬಳಸುನದುಪ್ಪು ಅತನ ಆಟಿ ಕಳಂಜದ ವಿಚಾರ ಅದುಪ್ಪು ಇಂಚಿನ ಮಾತ ಆಟಿದ ಅಮಾವಾಸ್ಯೆ ಅದುಪ್ಪು ನೆಟ್ಟು ಮಾತೊಂದು ಅರ್ಥಪೂರ್ಣವಾದ ವಿಚಾರಗಳು ಉಪ್ಪುಂಡು ಅದಕ್ಕೋಸ್ಕರ ನಮ್ಮ ಅವೇನು ಮಾತ ದುಂಬುದೇನು ನೆನಪುಡ್ದು ಇದೇ ಪಾಡಂದೆ ಅವೇನು ಕುಡರ ನೆನಪನ್ನು ಪಡಾಪುಂಡು ನಮ್ಮ ಜೋಕ್ಲಿಗೆ ಕುಡರ ತೆರಿಪಾಡು ನಮ್ಮ ತುಳುನಾಡದ ಸಂಸ್ಕೃತಿಯವು ವಿಶೇಷವಾದ ಸಂಸ್ಕೃತಿ ಕೊನೆಕಾದ ಒಂಜಿ ಉಲ್ಲೇಖ ಮನ್ಪದೆ ಅದ ಬಂಡ ಇನಿ ರಾಜ್ಯಸಭಾ ಸದಸ್ಯರಾದ ಆಯ್ಕೆಯನೆಂಚಿನ ಚಲನಚಿತ್ರ ನಟೆ ಜಗ್ಗೇಶ್ ಒಂಜಿ ಪಾತ್ರ ಬಂತೆ ನಿಖಲ್ ಮಾತ ತೂದುಪ್ಪರು ವಾಟ್ಸಪ್ ಎಂಕ್ ಅರನ ವಿಚಾರಣೆ ಬಂತಿದೆ ಅದ ಬಂಡ ಏರು ಬೇಜಾರು ಮಂತ್ರನ ಮಲ್ಲೆತ್ತು ಯಾನು ಒಂಜಿ ವಿಷಯ ನಿಕ್ಲಿಗೆ ಖಂಡಿತವಾದ ಪಂಡ್ರಲ್ಲ ಇಡೀ ಜಗತ್ತಿಡು ಒಂಜಿ ವಿಶೇಷವೈನಂಚಿನ ವಿಶಿಷ್ಟವೈನಂಚಿನ ಭಾರಿ ಶ್ರೇಷ್ಠವೈನಂಚಿನ ಸಂಸ್ಕೃತಿ ಪುನಂಚಿನ ಊರು ಇಂದಿತ್ತಿನ ಅವು ತುಳುನಾಡು ಬಂದು ಭಗತ್ ಸಿಂಗ್ ಜಗ್ಗೇಶ್ ಬಂತು ತುಳುನಾಡು ದಯ ಬಂತಿನತ್ತೆ ಒಂಜಿ ಉತ್ತರ ಕರ್ನಾಟಕ ಅಂಚಿದ ಭಾಗ ದಯ ಬಂತಿ ಅದಕ್ಕೋಸ್ಕರ ನಮ್ಮ ಮಾತ ನಮ್ಮ ತುಳುವೇರು ನಮ್ಮ ತುಳುನಾಡದಕ್ಕಲು ಪನ್ಪುನಂಜಿ ಪೆರ್ಮೆ ನಮ್ಮ ಕುಪ್ಪಾಡು ಪನ್ಪುನ ಪಾತ್ರನ ಪಣದು ಆಟಿಡೊಂಜಿ ಕೂಡಾಟಿಕೆ ಕಾರ್ಯಕ್ರಮ ವೈದ್ಯನ ಚನಿಕ್ಲೆ ಮಾತೆರೆಗಳು ಯಾನ ಸೊಲ್ಮೇನ ಸಂದೇಹ ಮಂತೊಂದು ಏನು ಎರಡು ಪಾತ್ರ ಮುಕ್ತಾಯ ಮಂತೊಂದು ಜೈ ಹಿಂದ್ ಜೈ ಕನ್ನಡ ಆಟಿಡೊಂಜಿ ಕೂಡಾಟಿಕೆ ಅದೊಟ್ಟಿಗೆ
ಇನ್ನೊಂದು ಪೆರ್ಮದ ಸಂಸ್ಥೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಇನಿ ಈ ಸಂಸ್ಥೆ ಎಂಚ ಬಂದಾಗ ನಾಯಕತ್ವನು ಬೆಳೆಪುನಂಚಿನ ಸಂಸ್ಥೆ ಇನ್ನು ವೇದಿಕಡುಪ್ಪಡು ಐದು ಎದುರುಪ್ಪನಾಗ್ಲು ಪೂರ ಒಂಜಾತ್ ಪ್ರತಿಭೆನು ಇತ್ತಿನಂಚಿನ ಈ ಪರಿವಾರ ಐತೊಟ್ಟಿಗೆ ಇನಿ ಎಂಕೊಂಜಿ ಅಭಿನಂದನೆಗೆ ಖುಷಿಯಪ್ಪನ ದಾಯಪನ್ನಾಗ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕರಿಣ 15 ವರ್ಷದ ಈ ಕಾರ್ಯಕ್ರಮ ಪ್ರಥಮವಾದ ಇನ್ನು ಹೆಂಗೆ ಬೇತೆ ಕಡೆ ಒಂದು ಅಭಿನಂದನೆ ಮಂತಿದ್ದಾರೆ ಆಡ ಇಲ್ಲಿ ಒಂದು ಖುಷಿದಾದ ಬಂದಾಗ ನಮ್ಮ ಪರಿವಾರದೊಟ್ಟಿಗೆ ಹೆಂಗೊಂದು ಅಭಿನಂದನೆ ಮಂತ್ರದ ಈಗ ನಿಜವಾದ್ಲ ನನ್ನ ಅಧ್ಯಕ್ಷರಿಗೆ ಪೂರ ನನ್ನ ಮಿತ್ರನಿಗೆ ನಾನು ಹೃದಯಪೂರ್ಣವಾಯಿನ ಒಂಜಿ ಧನ್ಯವಾದ ಪಂದೊಂದು ಇಂಚನೆ ಈ ಅಧ್ಯಕ್ಷರ ಇನಿ ನಮ್ಮ ಅಧ್ಯಕ್ಷರು ಉಪ್ಪಡದೆ ನಾನು ಪದದ ಕಾರ್ಯದರ್ಶಿ ಉಪ್ಪಡು ಬಟ್ ಈ ಒಂದು ಕಾರ್ಯಕ್ರಮ ನಿರಂತರವಾದ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮನ್ಪಡು ಬಂದೆ ನಾನು ವಿನಂತಿ ಬಂದೊಂದು ಅವಕಾಶವನ್ನು ವಂದನೆ ಅರ್ಪಣೆ ಉಂಟು ಸುರ್ಮೇಲು ಗಣೇಶ್ ಕಾಪಿಕಾಡ್ ಅಂಬರಿಗೆ ದುಂಬಗೆ ಮಾತ್ರೆಗಿಲ ಸುರ್ಮೇನ ಸಂದಾಯಿತ ಮಂತ್ರಿ ಉಳ್ಳರಿ ದಾಮೋದರ್ ನಡಾರ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಆಟಿಟಂಜಿ ಕೂಡಾಟಿಗೆ 2022 ಈ ಕಾರ್ಯಕ್ರಮದ ಇಂದಿನ ಈ ಸಮಾರಂಭದ ಅಧ್ಯಕ್ಷರಾಯಿನ ಅಂಚನೆ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯಿನ ಶ್ರೀ ಜೀವನ್ ಕುಮಾರ್ ತೊಕ್ಕೋಟು ಮೇರೆಗೆ ಪ್ರತಿಷ್ಠಾನದ ಪರವಾದ ಅಂಚನೆ ಮಾತೆರ್ನಲ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಎಂಕಲ ಪ್ರತಿಷ್ಠಾನದ ಗೌರವ ಸಲಹೆಗಾರರಾಯಿನ ಅಂಚನೆ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಆಯ್ನ ಶ್ರೀ ಆನಂದ್ ಮಾಸ್ಟ್ರಿ ಮೇರೆಗಲ ಮಾತೆರ್ನ ಪರವಾದ ಅಂಚನೆ ಪ್ರತಿಷ್ಠಾನದ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರಧಾನ ಕಾರ್ಯದರ್ಶಿಯಾಯಿನ ಗಣೇಶ್ ಕಾಪಿಕಾಡ್ ಮೇರೆಗಲ ಮಾತೆರ್ನ ಪರವಾದ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಗೌರವಾಧ್ಯಕ್ಷರಾಯಿನ ಶ್ರೀ ರಾಕೇಶ್ ಬೈಪಾಸ್ ಮೇರೆಗಲ ಮಾತೆರ್ನ ಪರವಾದ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಕೋಶಾಧಿಕಾರಿ ಶ್ರೀ ಹರೀಶ್ ಅಂಬ್ಲಮಗರು ಮೇರೆಗಲ ಮಾತೆರ್ನ ಪರವಾದ ಅಂಚನೆ ಪ್ರತಿಷ್ಠಾನದ ಪರವಾದಲ್ಲ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಇನ್ನಿತ ಪ್ರತಿಷ್ಠಾನದ ಉಪಾಧ್ಯಕ್ಷರು ಅಂಚನೆ ಈ ಕಾರ್ಯಕ್ರಮದ ಸಂಚಾಲಕರಾಯಿನ ಪ್ರವೀಣ್ ಬಸ್ತಿ ಮೇರೆಗಲ ಮಾತೆರ್ನ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಈ ಕಾರ್ಯಕ್ರಮವನ್ನು ಪೊರಲುಡೆ ನಿರೂಪಣೆ ಮಂತಿನ ಶ್ರೀ ಕೃಷ್ಣಪಣ್ಣ ತೋಡು ಮೇರೆಗಲ ಮಾತೆರ್ನ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಈ ಕಾರ್ಯಕ್ರಮಗೂ ಲೈಟಿಂಗ್ಸ್ ಅಂಚನೆ ಸೌಂಡ್ಸ್ ವ್ಯವಸ್ಥೆ ಮಂತಿನ ರಾಜೇಶ್ ಮೇರೆಗಲ ಮಾತೆರ್ನ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಮಾಧ್ಯಮ ಮಿತ್ರರಿಗಳ ಈ ಕಾರ್ಯಕ್ರಮದ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ಈ ವೇದಿಕೆಗೆ ಒಂದು ವ್ಯವಸ್ಥೆ ಮಂತಿನ ಶ್ರೀದೇವಿ ಹಾಲ್ ಮಾಡೂರು ಮೇರಿನ ಮಾಲಕೆರೆಗಳ ಮಾತೆರ್ನ ಪರವಾದ ಅಂಚನೆ ಪ್ರತಿಷ್ಠಾನ ಪರವಾದ ಧನ್ಯವಾದ ಸಂದರ್ಭದಲ್ಲಿ ಅಂಚನೆ ನನ್ನ ದುಂಬದ ಕಾರ್ಯಕ್ರಮ ಶ್ರೀ ಪುಣ್ಣತೋಡು ಮೇರೆಡ್ದು